ಅಂದಗ ತೀರಾಪುಣ ಎನ್ನಲ್ಲ ಯಾನ್ ಆನಲ್ಲ ಎಡ್ಡೆಡ್ಡೆ ವೇದು ಅಮ್ಮ ನಲ್ಲಿಪನೆಜ್ಜಿ ಗಾಳಿ ಉಂತೊಂದು ಆಕ್ಟಿಂಗ್ ಮಾತ್ರ ಆಕ್ಟಿಂಗ್ ಮಾತ್ರ ಈಗ ನೋಡ್ಬೆ ಕೋಲು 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 ಇತ್ತು ಪೂರ ಅಪ್ಡೇಟ್ ಆದ ದಾದ ಬೈದು ಪೂರಾ ಅಪ್ಡೇಟ್ ಅದೇನೆ ಬೈದೊಳಗೆ ಬೇತೈತಲ್ಲ ಕುಡಿತ ಫಸ್ಟ್ ಸ್ಟಾರ್ಟ್ ಆನಾಗ ದಾದನ ಹಿಂಗೆ ಬರ್ತದೆ ಅದನ್ನ ಇಂಜನ್ ಬರ್ಪ ಈತಲ್ಲಿ ಪಟ್ಟಿ ಅವು ಹೊತ್ತು ದಾದನ ನೆಕ್ ಮೋಡ್ ಹೋಗುದು ಅವು ಹೊತ್ತುನೇ ಹೆಚ್ಚು ಗಂಟೆ 8:40 ಅವು ಉಂತುದು ಗಂಟೆ ಎಂಗ ಎನ್ಮ ಅಲ್ಪಾಣಿ ಆಯ್ ಸೆಕೆ ಸೆಕೆ ಹೈ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಲೈಕ್ ಡನ್ ಥ್ಯಾಂಕ್ ಯು ಒಂಜೇ ಲೈಕ್ ಆಯ್ತೀನಿ ರೆಡ್ ಬೋರ್ಡ್ ಲೈಕ್ ನಾಗರಾಜ್ ಮೂರ್ತಿ ಹಾಯ್ ರೆಡ್ ಲೈಕ್ ಬೋರ್ಡ್ 4 ಜನ ಬೈದ್ದೇನೆ ಕಾಲ್ ರೆಡ್ಡಿ ಬರ್ತೀನಿ ಫ್ಯಾನ್ ಗಾಳಿ ಯಾವುಜಿ ಹಿಂಗ್ ಸೆಕೆ ಪುಂಜೂರು ಮನಸ್ಸು ಚೂರು ಒಂಜೇ ಗ್ಲಾಸ್ ಕುಪ್ಪಿದ ಎಲ್ಲಿಯ ಮಾರೆ ಸ್ಟೀಲ್ ದೆಟ್ ಒಂಜೇ ಗ್ಲಾಸ್ ಬತ್ತು ನಾವು ಅಂಜನೆ ಇವನು ಪೂಜಾ ಅಂಜನೆ ಬಂಡ ಬರ್ತದೆ ಒನಸ್ ಮಾಡ್ಕೊಡು ಒನಸ್ ಮಾಡ್ಕೊಡು ಬರ್ಚಿ ಒನಸ್ ಮಾಡ್ಕೊಡು ದಾಲ ಬರ್ಚಿ ಒನಸ್ ಒನಸ್ ಮಾಡ್ಪುಜಿ ಬಕ್ಕ ಹೆಂಗ್ ಕುತ್ತುರು ಬಂಡದು ಲೇಂಗ್ಲೆ ಕೈ ಕಡ್ದು ದಕ್ಕವೆ ಲೈಕ್ ನನ್ ಕೈ ಮುಗಿನ ಬರ್ಚಿ ಯಾರು ಮುಗಿದಿಜಿ ಮಾರ ಶೋಭಾ ಹಾಯ್ ವನಿತಾ ಹಾಯ್ ಶೋಭಾ ದಾದಾ ಶೋಭಕ್ಕ ಹಾಯ್ ಹಾಯ್ ವನಸಾಂಡಿ ಅಂದ್ಯಾ ವನ್ನ ಸಾತಿಜಿ ಯಾಮಲ್ ಪುಜಿ ಹೆಂಗ್ ವನಸೇ ಬರ್ಚಿ ಮಗಲ್ಲ ಬೀಟ್ರೋಟ್ ಕಚ್ಚಿ ಪೋಂಡೆ ನಮ್ಮ ಪೈ ಸರಿ ಇಜ್ಜಿ ಮಾರ ಒಂಜಿ ಬೇತ ಕನಪೋಡು ಇಂಕ್ ಮಾಲುಡು ಆಡುಡು ಕಾಸು ಕೊಟ್ಟು ಮಲ್ಲ ಕನಪವೆ ಜಾನ್ 500 ರೂಪಾಯಿ ಯಾರು ಟ್ರೈ ಮಾಡಿ ಕನ್ಪಿಸಿ ಬರಲ್ಲ ಉತ್ತರ ಹೋಯ್ತು ಮರದ వచ్చి ಕಜಿಪು ఉందియా బీట్రూట్ టీచర్ ఉండారా ఓ వేస్ట్ ಬಸ್ಸಲ್ಲೇ ಪದಿಂಗಿ ಬಸ್ಸಲ್ಲಿ ಇತ್ತು ನಾವುಲ್ಲ ಯಾನ್ ಕನಬೆ ಅಂದಿತ್ತೆ ಅವಾಗ ಮುಲ್ಬುರ್ಚಿ ಯಾನ್ ಎಲ್ಲೆಗೆ ಚೂರ್ನ ಗಂಟೆ ಮನ್ಪುಗ ಪಂಡದು ಚೂರ್ನ ಗಂಟೆಲ್ಲ ಕಟ್ಲೆಲ್ಲ ಎಲ್ಲ ಅವತ್ತಿ ನೋಡಿ ತಿಂದು 0.5
ಜೋರುಂಡು ಅಬ್ಬೋ ಅಪ್ಪುಜಿ ಪಿള്ളೇರಗು ಭಯಂಕರ ಗುರಿ ಜಾಸ್ತಿ ಜಗೆ ಜೋರುಂಡು ಅಂದು ಅಪ್ಪುಜಿ ಬೈ ಬಸಳೆ ಹೊಟ್ಟೆ ಬಿಸಲೆ ಮೂರ್ತಿನ ಶೋಭನ ಬಸಳೆ ಅರ್ನ ಬಿಸಲೆ ಹೊಟ್ಟೆಗೆ ನಾನು ಜನ ಇಜ್ಜೆ ಪೂರ ಮುಜ ಜನ ಬರ್ಪಿನ ಮೂಜ್ ಜನಕ್ಕೆ ಮೂಜ್ ಲೈಕ್ ಚೂರು ಬಣ್ಣ ಕೈಟ್ ಬಾರ್ದು ಪನೈ ಮಾತ್ರ ತಂಡ್ರಂಡು ಸಂತೋಷಾಯಿ ಬಸಳೆಡ್ ನಾನ್ ವೆಜ್ ಮಾತ್ರ ಮಲ್ಪುರಿ ಹ್ಮ್ ಬಸಳೆಗ್ ಒಂದು ಪಾಡೋಡು ಎಟ್ಟಿ ಬೊಕ್ಕ ಮರುವಾಯಿ ಸೋಕಾಪು ಸಂತೋಷಾಯಿ ಲೈಕ್ పొడి ಮಾರ್ರೆ ఇంక చలి అప్పుడు అంచన ఇరా బెచ్చనీడు సోబా కు దేవుడే సెకే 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 नुक पासे भाई थी बोलता रहे तो बच्चे खजार तो बोलता रहे तो बोल पंज बोलता रहे तो मन पर आप जो भैया ना गोरी उन्नु में वो ये उनको ने रड्डा था पासे भाई दिन बन पे आवत खजारी तो हाँ आएग ये इतना और ये खजारी उनपा हाँ कांडवरा इते ये उनपा नहीं जा मात्र अंडवलु दंड मेल्ले ओ देवर ಮಿಶ್ಯೂ ಸೋಬ ದಾದಾಂಡು ನನ್ನ ಇಜ್ಜಂದ ಈರು ತೋಪುಡು ಕಜಿಪ್ಪು ಮಲ್ಪುನಿ ಅಂದ್ಯ ಎಂಕವೇ ಐಟೆ ಅವಡು ದಂಡ ಮೆಲ್ಲೈ ಮಿಸ್ಯೂ ಅಕ್ಕ ಮಿಸ್ಯೂ ವನಿತ ಲೈವ್ ಬರ್ರಾಬ್ಜ ವನಿತಕ್ಕ ಅಯನ ಅಂಚನೆ ಬೊಬ್ಬೆ ಅಂಚನೆ ಆಯ್ಗ ಖಜಾರಿತ ಅವನಸ್ ಮನ್ಪುಜ ಈಗ ವೈಟ್ ರೈಸ್ ಬೋಡು ಅವಕ್ಕೆ ವೈಟ್ ರೈಸ್ ಜಾವನ ಬಡ್ಡೆ ಉನ್ಪೆ ಮನ್ಪಿನಿ ಬೊಂಡ ಉಂಡಾಗ ಲೈಫ್ ಬಾಯ್ ಐಟಿ ಒಂಜೆ ಒಂಜಿಗೆ ಬೀಟ್ರೂಟ್ ಮಿಂದ ಕೊಡು ಬೀಟ್ರೂಟ್ ತಪ್ಪು ಚೀರಾ ಓಯ್ ಟೆನ್ಷನ್ ಅಂತ ಬೀಟ್ರೂಟ್ ವಾಡ ತಿನ್ಪ ಬೀಟ್ರೂಟ್ ಉಕ್ಕರಿ ಮಾ ತಿನ್ಪ ఒక ದಿನ ನೀನು ಎಡ್ಡ ವಸ್ತೆ ಬಡ್ಚಾಗ ಮೂಲಂಗಿ ಬಡ್ಚಿ ಕಣ್ಣಿಗೆ ಎಡ್ಡ ಗೊತ್ತುಂಡ ಕನ್ನಡ ತಿಂಪಿನತ್ತది ಬಾಯಿ ದಿನ ನರ ನರ ಪೋಪಿನಿ ಕಣ್ಣಿಗೆ ಅದು ಅವು ಒಂಜೇ ಬಾಯಿ ಶ್ರೀದೇವಿ ಹಾಯ್ ఇంక సాంగ్ కడుపుది జరమారే షార్ట్ మల్పరే సాంగ్ కడ బండారు బైజి ఇజ్జి
ಊರುಡು ಜನ ಉಳ್ಳೇರತ ಪೂರ ಬರ್ಪೇರು ಅಂದ ಅಪ್ಪಗೆಗ್ಲೇ ಮದಪುರಿ ಜನ ಬನ್ನಗ ಇದು ಒಂಜಿ ಪ್ಲೇ ಪ್ಲೇಸ್ ಇದು ಬತ್ ಲೈವ್ ಮಲ್ಪೊಡು ಮೂಲ ಎಂಕ್ಲೆಗ್ ಉಪ್ಪುನೇರ್ ಅಡ್ಡ್ ಬೆಟ್ರ್ ಒಂಜಾವು ಒಂಜಿ ನಡುವಲ್ ಉಂಡಾಯ್ಟ್ ಟಿವಿ ದೀಪುನ ಇತ್ತೆಡನ ಟಿವಿದ ಇಜ್ಜಿ ಮುಗಿನ ಪಾಡ್ರೆ ಜಾನ್ ಕರೆನ್ಸಿ ಕೊರ್ಚಿಂದು ಅಂಚ ಅಲ್ಪ ಕುಲ್ಲೆರ್ ಅವಡ್ ನಾನು ಒಂತ ಆಂಡ್ ನನ್ನ ಒಂಜಿ 5 ದಿನ ಉಂಡು ಬೊಕ ಮಾನಿಟೈಸ್ ಇಂದಿನೊಡು ಪೂರ ಮುಗಿ ಉಂಡೆನ್ನ ಮ್ಯೂಟ್ ಇಜ್ಜಿ ಸರಿ ಉಂಡು ಮ್ಯೂಟ್ ಇಜ್ಜಿ ಇಜ್ಜಿಯಾ ಇಜ್ಜಿ ಆತಿಜ್ಜ ಇಂಕ್ ಮಂಡೆ ಬೆಚ್ಚ ಇಂಕ್ ಜ್ವರ ಅಂಚ ಜೋರು ಚಲಿ ಆಪುಂಡು ಯಾನ್ ಪಾಡೊಂದು ಇತ್ತೆ ನೈಟ್ ಬಟ್ರಲ ಪರ್ಪೆರ್ ಅಂಚಟ ಬಟ್ರೆ ಪರೋಲಿ ಬಟ್ರ ಬರ್ಪು ಸೇರುಂದದ ಬಟ್ರೆ ಬರ್ರೆಜ್ಜಿ ಪಂಡ್ ನೇನಿ ಈರ್ ಸ್ನ್ಯಾಪ್ಡ್ ಎಂಚಪ್ಪುದರ್ ಎಂಗ್ ಗೊತ್ತಿಜ್ಜಿ ಆ ಸ್ನ್ಯಾಪ್ ಉಜ್ಜಿ ಫೋಟೋ ತೆಪ್ಪರೆ ಮಾತ್ರ ಪೊಪಿನ ಅವೆನ್ ಯಾನ್ ಇಮೇಲ್ ಡ್ ಯಾನ್ ಮಂದಿಜಿ ಪಾಡ್ಲೆ ಬೊಕ್ಕ ಜೆಪ್ಪುಲೆ ಮೂರ್ತಿ ಅರ್ನ ಪಂಡ ಯಾನ್ ಪಂಡ್‌ನೆಗ್ ಪಂಡ ಬಕ್ಕ ಬರ್ಪೇರ್ ಎಡೆಯಿದ ಗೋಡೆದ ಓ ದೇವ ವನಿತಕ್ಕ ಬೊಕ ಯಾನ್ ಎಂಚ ಕಡೆಪುಡುನು ಇನ್ಸ್ಟಾ ಇನ್ಸ್ಟಾಡ್ ಕಡಪುರ್ಲೆ ಮಾರೆ ಇರ್ನ ಇಂಚ ಉಂಡಾ ಸ್ನ್ಯಾಪ್ ಡ್ ಇಜ್ಜಿ ಯಾನ್ ಅವರು ಯೂಸ್ ಮಲ್ಪುಜಿ ಸ್ನ್ಯಾಪ್ ಯಾನ್ ಇನ್ಸ್ಟಾಗ್ರಾಮ್ ಮಾತ್ರ ಓ ದೇವಾ ಯಾನ್ ಪಾರ್ಪುಜಿ ಪರ್ಪುಜಾರ ಬೊಕ ಪರ್ಪಿರಿ ಎಂದ್ ಬಟ್ನ ಕುಲಲ ಪರ್ಪೆರ ಸೋಬ ಇನಿ ಒಂತ ಕಣ್ಣು ಪೂರ ಸರಿ ಆಡದ ಕರೆಕ್ಟ್ ಉಂಟು ಕಲ್ಕ್ ವನಸು ಇಂಕರನೇ ದುನ್ನಬಿ ಮೆತ್ತೊಂಜಿ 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 ಇಂದೆಲ್ಲ ಕಾಂಡೆ ಬತ್ತಿದ ಕನೆ ಓ ಇದು ಹೊಲಸು ಬಿತ್ತದಾತ ವನಿತಕ್ಕ ಸ್ಪೆಷಲ್ ಕೆಮ್ಮೈ ಎಡೆ ಮುಂಚಿದ ಕಷಾಯ ಬರ್ಲಿ
సెక్యూరిటీ రాలేదప్పా ఇజ్జా బక ఇంచమనుకున్న మరి ఎంకిత పాడలేగేరి పుదరి స్క్రీన్ షాట్ చెప్ప అండ్ ఐర్ పన్నీర చెన్న రడ్డుండు ಐಟ್ ಹೋಗು ಪಂಡದು ಎಂಕ್ ಇನ್ಸ್ಟಾಗ್ರಾಮ್ ಪುದರ್ ಗೊತ್ತಿಜ್ಜಿ ನಾನು ದಾದಿಗ ಅಬ್ಸರ್ವ್ ಒಟ್ರಾಸ್ ಡೌನ್ಲೋಡ್ ಮಾಡ್ದು ಖಾಲಿ ಫೋಟೋ ತೆಪ್ಪರೆ ಮಾತಿದ್ರ ಮಾತ್ರ ನಾನು ಪುದರ್ ಬರೋದು ಆಲ ಆಡ್ ಮಂದಿಜಿ ಇಮೇಲೆ ಪಾರ್ದಿಜ್ಜಿ ಐಕೆ ಅಂತ ಇನ್ಸ್ಟಾಗ್ರಾಮ್ ಮನ್ಪಲೆ ಆ ನಮ್ನೆ ಉಂಡು ಎನ್ನ ವಾಯ್ಸ್ ಕೇನು ಉಜ್ಜಿದ್ ಬನ್ಪ ಶೋಭ ಹಲೋ ಅವು ಎಂಕ್ ನಾಟುಜಿ ಮಲ್ಲ ಜೀವತ ಎನ್ನ ಅಂದ ಆತ ಮಲ್ಲೊಲ್ಲಾರ ಇದು ಆತು ಒಲ್ಲ ಜೀವ ಒಲ್ಲಾರ ಬೊಳ್ಳಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಐಟ್ ರಡ್ಡುಂಡು ಐಟ್ ಪದ್ಯದ ಪುದರ್ ಬನ್ನೆ ಬೊಳ್ಳಿ ಕ್ರಿಯೇಷನ್ ಪದ್ಯದ ಪುದರ್ ಬನ್ನೆ ಮೈಕುಂಡು ವ್ಲಾಗ್ ಇಜ್ಜಿ ಎಂಕಲ್ಲ ಒರಿ ಬಿರಿಯಾನಿ ಮನ್ಪೆ ಬಂದಿತ್ತೆ ಯೂಟ್ಯೂಬ್ ಮನ್ಪುಲೆ ಬಿರಿಯಾನಿ ಮನ್ಪುಗ ಯಾಲ್ನ ಇರ್ಲ ಅಂದ್ ತೆಲಿಕೆದ ಅಪ್ಸರೆ ಟೈಟಲ್ ದ ಪುದರ್ ತೆಲಿಕೆದ ಅಪ್ಸರೆನಾ ಉಂತಲೆ ಬೊಳ್ಳಿ ಕ್ರಿಯೇಷನ್ ಅಕ ತೆಲಿಕೆದ ಅಪ್ಸರೆ ಓ ಪದ್ಯ ಓಮಿ ಪದ್ಯ ಉಂಡಾ ಯಾನ್ ಯೂಟ್ಯೂಬ್ ಖಾಲಿ ತೆಲಿಕೆದ ಅಪ್ಸರೆ ಪಾಡ್ನ ಐತ ಸಾಂಗ್ ಬರ್ಪುನ ಐತ ಪದ್ಯದ ಪೂರ ಒಂಜಿ ಲೈನ್ ಪಾಡ್ಲೆಗೆ ಪದ್ಯದ ಒಂಜಿ ಲೈನ್ ಫುಲ್ ಪಾಡ್ಲೆ ಓ ಪಿಕ್ಚರ್ದವು ಎರೆಗ್ ಕಣ್ಣು ಬುಡ್ಪುನು ಎರೆ ಕಣ್ಣು ಬುಡ್ಪುನು ಬಂಡ ಕಣ್ಣುವಲ್ಲುಂಡು ಅಜ್ಜಿ ಅಜ್ಜಿಗೆ ಬ್ಲಾಗು ಪಾಡ್ದಿಜಿ ಕಂಟೆಂಟ್ ತಿಕ್ಕುಜಿ ಕಂಟೆಂಟ್ ತಿಕ್ಕುಜಿ ಕಂಟೆಂಟ್ ಎಡ್ಡದನ ಯಾ ಬೊಬ್ಬೆ ಪಾಡುವೆ ಅಂತ ತಿನ್ಪಿ ಬೊಂಡ ಪಾರ್ವಕ್ಕ ಉಂಡುದಾಯ ಬಕ ಇಜಿನ ಕಾಂಡೆ ಪಾರ್ಬಾರ್ದು ಬೊಂಡ ಬಾರಿ ಅಡ್ಡ ಇತ್ತ ಕೊರ್ಚಿ ಇತ್ತ ಕೂರೋಡು ದಾಲಾಪುಜಿ ಎಲ್ಲ ಕಾಂಡೆ ಪರೋಲಿ ದಾಲಾಪುಜಿ ಬೊಂಡ ಹಾಳಾಪುಜಿ ಹಾ ನಿಂಗ್ ಅವೇನ್ ಪೂರವನು ತನುಶ್ರೀ ಶೆಟ್ಟಿ ಯಾನ್ ಬ್ಲೂ ಕೊರ್ರೆ ಬ್ಲೂ ಕೊರಿಯಾನ ಚೆರಲ್ ಗ್ಯಾಪಲ್ಲ ಪೊಗ್ಗೋಲಿ ಅವ ಚೆರೆ ಒಂಜಿ ಡಬಲ್ ಟ್ಯಾಪ್ ಅಂತ ಒಂಜಿ ಲೈಕ್ ಚೂರು ಇದೈತೆ ಅಡಿ ಅಂಡಯ್ಯವ ಆತ ಒಂಜಿ ಬಾಯಿ ಉಪ್ಪುಂದು ಪಜ್ಜಿ ಅಂದ ಮೂರ್ತಿ ತನುಶ್ರೀ ಶೆಟ್ಟಿ ಉಲ್ಲೇರು ಯಾನು ಏರಿಂದ ಬೊಕ್ಕ ಬನ್ಪೆ ತನುಶ್ರೀ ಶೆಟ್ಟಿ ಸಬ್ಬಾಲೇವೆ ಶೋಭಾ ಕೊಟ್ಯಾನ್ ತನುಶ್ರೀ ಶೆಟ್ಟಿಗೆ ಸಬ್ ಮನ್ಪುಲೆ ಶ್ರೀದೇವಿ ಮೆಲೋಡೀಸ್ ತನುಶ್ರೀ ಶೆಟ್ಟಿ ಸಬ್ ಮನ್ಪುಲೆ ಕನೆಕ್ಟ್ ಆಲೆ ಅಲ್ಲ ಪಿರ ಕೊರ್ಪಲ್ ಇಲ್ಲಗ ಪೋಂದಿಲ್ಲ ಅಂದ ಪುಂಡುಲೆ ವಲ್ಲಗ ಇಲ್ಲಗ ಪುಂಡುಲೆ ವಲ್ಲಗ ಅವೆನ್ನ ಅಕ್ಕನ ಮಗಲ್ ಬಜಲಗೇರಿ ಕುಡ್ಲದ ಅಕ್ಕನ ಮಗಲ್ ಪುಂಡುಲೆತ್ತು ಸಬ್ ಮಲ್ತಾರಾ ಕಮೆಂಟ್ ಮಾಡ್ಲಿ ವಿಡಿಯೋಗು ತನುಶ್ರೀ ಶಿಲ್ಪ
ಆರ್ ಮೂರ್ತಿ ಕೃಷ್ಣ ಕಮೆಂಟ್ ಕನೆಕ್ಟ್ ಆಯರ್ ಅರೆಗ್ ಬೊಕ್ಕ ಇಲ್ಲ ಕನೆಕ್ಟ್ ಅಲ್ಲವ ಅಂಚನೆ ಮೂಲ ಶೋಭಾ ಕೋಟೆ ಉಳ್ಳಾಲು ಅಲೆಗ್ಲ ಸಬ್ ಮನ್ಪುಲ ಅಲ್ಲ ರಿಟರ್ನ್ ಪಾಡ್ಬಾರು ಓಕೆನಾ. ಓ ದೇವಾ ಅಂದಿಯೇ ಎನ್ನ ಅಕ್ಕನ ಮಗಲು ಹಾ ಮೂರ್ತಿ ಮೂರ್ತಿ ಒಂತ ಕೊರ್ತಾ ರಿಟರ್ನ್ ಅರೆ ಸಬ್ ಮಲ್ಪವ ಆರ್ನಿಕ್ ಮಲ್ತೇರು ಬಕಂದೆ ಓ ಮೂರ್ತಿ ಇದು ಪಾಡ್ಡೆ ಮೆಸೇಜ್ ಪಾಡ್ಲಿ ವನಿತಲ ಉಳ್ಳಾಲ್ ಮುಲ್ಪ ಮನ್ಪೇರು ಅಕ್ಲೆಗ್ ಅಕುಲ್ ನಿಕ್ ಕೊರ್ನ ಈ ಅಕ್ಲ್ ರಿಟರ್ನ್ ಕೊರುಡು ಆತೆ ಅಂಚನೆ ಶೋಭಾ ಕೋಟಿ ಉಳ್ಳಾಲ್ ಶೋಭಾ ನಮ್ಮ ಅಲ್ಲ ಮನ್ಪೊಲು ಇಲ್ಲ ಮನ್ಪು ಜನ ಬರ್ಪೇರು ನಾನಲ್ಲ ಶ್ರೀದೇವಿ ಮೇಲೆ ಓಡಿಸಿದಾರ್ ಓ ಶ್ರೀದೇವಿ ಹಿಂಗ್ ಬರೆಯರುಂಡು ಉದಾರ್ ಬಲ್ಲೆ ಪದ್ಯದ ಪೂರಾಂಡ್ ಕುರ್ಪೆ ಕುರ್ಪೆ ಚಿಲಿಪಿಲಿ ಪಕ್ಕಿಲೆ ರಾಗದ ಸರಕುಲೆ ಇಂಪುದ ನವಿಲ್ದ ಗಾನ ಓ ಪದ್ಯ ಮೇವು ಓಕೆ ಈ ಪದ್ಯದ ರೀಲ್ಸ್ ಅದೇ ಎಲ್ಲ ನಾಡ್ದು ಆ ಪದ್ಯಕ್ಕೆ ತಕ್ಕ ಯಾನು ರೀಲ್ಸ್ ಮಂತ್ ಪಾಡ್ವೇವೆ ತೂಲೆ ಓ ದೇವರೇ ನನ ಯಾನ್ ಎಂಚ ಜೋರು ಪಾತೆರ್ನು ಓಕೆ ಇತ್ತೆ ವಾಯ್ಸ್ ಕೇಳೋನುಂಡಾ ವಿಡಿಯೋಗ ಲೈಕ್ ಕೊರಿಯರು ಮೂರ್ತಿ ಕೃಷ್ಣ ಓಕೆನಾ ಲೈಕ್ಲ ಕೊರಿಯರ್ ಇತ್ತೆ ಏನ್ ಪಾತೆರ್ನ ಕೇಳೋನುಂಡಾ ವಾಯ್ಸ್ ವಾಯ್ಸ್ ಕೇಳೋನುಂಡಾ ಓಕೆ ದೊಂಡೆ ಜೋರುಂಡು ಈ ಶೋಭಾ ಬಂಡೆ ಇಂಕ ಜೋರ್ ಪಾತೆರ್ಲೆ ಬಟ್ಟದು ಉಂತಲ ಕೆದ ಮಲ ಮಲ ಹೆಸ ಬರಂಡು ಪಲ್ಲೆ ಕೇನುಂಡು ಕೇನುಂಡು ಗೆ ಪುಷ್ಪನಾಡು ಆ ಆ ಈ ಎಂತ ನಿಮ್ಮ ಹೆಸರು ಪುಷ್ಪರಾಡವಲ್ಲ ಈಗ ಬಂದದಲ್ಲ ಸ್ಕೂಲಿಗೆ ಅಟೆಂಡ್ ಆಗುವ ಸ್ವಲ್ಪ ಲೇಟ್ ಆಯ್ತು ನೀವು ಹಾಗೆ ಪನಿಷ್ಮೆಂಟ್ ಉಂಟು ಸ್ವಲ್ಪ ಹೊರಗೆ ನಿಲ್ಲಿ ಆಯ್ತಾ ಕ್ಯೂ ಅಲ್ಲಿ ಸಾಂಗ್ ತಿಕ್ಕಂಡ ಮಲ್ಪಲೆ ಇಜ್ಜಿಂಡ ಬೊರ್ಚಿ ಓಕೆನಾ ಅಂಚಾಂಡ ಎತ್ತ ಸಾಂಗ್ ಇಜ್ಜಿ ಒಟ್ರಾಸಿ ಯಾನ್ ನಾಡ್ದು ಆ ಸಾಂಗ್ ಮಲ್ಪೊಡು ಆಯ್ನ ಅದು ಗೋರ್ಮೆಂಟ್ 31ಕೆ ಪುಷ್ಪನಾಡು ಅರೆಗುಂಡು ಚರರು 31 ಸಾವಿರ ಸಬ್ಬುಲೆರರೆ ಆತ್ ಮಲ್ಲ ಯೂಟ್ಯೂಬರ್ ಯಾರು ಉಂಡು ಸಾಕು ಓಕೆ ಯಾನ್ ಪದ್ಯನು ಪದ್ಯದ ಒಂಜಿ ಸ್ಕ್ರೀನ್ ಶಾಟ್ ತಿಪ್ಪೆ ಮಾರಾಯ ಓಕೆ ಸ್ಕ್ರೀನ್ ಶಾಟ್ ದೆತ್ತಿ ಏನವ ಬುಲಿಪೊಚ್ಚಿನನಾ ಶ್ರೀದೇವಿ ನಮ್ಮ ತನುಶ್ರೀ ಶೆಟ್ಟಿ ಉಳ್ಳೇರು ಎಂಕಲ್ಲೇನು ಫ್ಯಾಮಿಲಿ ಎನ್ನ ಅಕ್ಕನ ಮಗಲ್ ಕುಡ್ಲದ ಬಜಲಕೇರಿದಾಲ್ ಹಾ ನಿಜ ಶೋಭಾ ಇರೇಗ ಕೆಬಿಕೇನುಜ ಶೋಭಾ ಕೆಬಿಕೇನುಜಿಗೆ ಐಕೆಂಡ ಪಂದಿನಾಲ್ ಬಟ್ ವಿವ್ಸ್ ದಾಲೆಜ್ಜಿ ಅಂದ ವಿವ್ಸ್ ಆಪೇರ ಅರೆಗ್ಲ ಪುಷ್ಪನಾಯ್ಡು ನಮ್ಮ ತನುಶ್ರೀ ಶೆಟ್ಟುಳ್ಳೇರು ನಮ್ಮ ಮೇವಲ್ಯ ಕುದ್ರೋಳಿ ಕುದ್ರೋಳಿ ಬಣ್ಣ ನಮ್ಮ ಬಜಲಿಗೇರಿ ತಗೊಳ್ಳಿ ಅದ ಎಂಗುಲ್ ಬಜಲಿಗೇರಿ ತಿನ್ನದ ದಾದ ಜರ ಕುಡ್ಲ ಒಪ್ಪು ಕುದ್ರಳಿಯೇ ಉಪ್ಪುನು ಕಡ್ಲೆ ಚುಕ್ಕಿ ದಾದ ಒಪ್ಪುನಿ ದಾದದೆ ಒಪ್ಪುನ್ಲೆ ಉಪ್ಪುನಿ ಕುದ್ರೊಳಿಯೇ ಉಪ್ಪುನು ಎಂಕ ಅರ್ಥ ಆಪುನಲ್ಲ ಪಾತೆರ್ನ ಸುಜಿ ಬತ್ತೆ ಹಲೋ ಚಿಕ್ಕೂಸ್ ಸುಜಿ ತನುಶ್ರೀ ಶೆಟ್ಟಿ ಉಳ್ಳಾಲು ಸಬ್ಬಲ್ಲವ ಯಾನ್ ಪಂಡ ಆಪತೈ ಅರ್ನ ಅರ್ಥ ಆಪುಜಿ ಇಂಕ್ ಆಲ್ ದಾದಯ್ಯ ಎಲ್ಲಿಯ ಆಲ್ ಮದಿಮೆ ಆತುಡು ಬಾಲೆಗ್ ಏತ್ ವರ್ಷ ಅಂದೆ 3 ವರ್ಷನಾ ಎಲ್ಲಿ ಕಿಂಗ್ ಅಲ್ಲ ರೀಲ್ಸ್ ಉಂಡು ತುಲ ಏತ್ ಎಲ್ಲಿ ಉಲ್ಲ ಅಲ್ ಎಲ್ಲಿ ಪ್ರಾಯಡ್ ಮದಿಮೆನಿ ಬೇಗ ಒಂಜಿ ಬಾಲಾಂಡ್ ಆಂಡ್ ಮುಗಿಲಲ್ಲ ಎಡ್ಡೆ ಬತ್ತಾರವ
ಸರಿಯಾನು ಓಕೆ ಬಾಲೆ ಮೂಜು ವರ್ಷ ಓಕೆ ಬಾಯ್ ಅನ್ನುಲ್ಲೆ ಓ ಸುಜಿ ಒಂಜಿ ಅಲೆ ತನುಶ್ರೀ ಸಬ್ ಮಲ್ಪಿಯ ಮೂಜು ವರ್ಷ ಅಲ್ಲ ಬಾಲೆ ಅಲ್ಲ ವೀಡಿಯೋ ತುಲ ಶಾರ್ಟ್ ಕಾಮಿಡಿ ಪಾಡ್ನಾಲ್ ಆ ಕಾಮಿಡಿ ಮಾತ ಪಾಡ್ನಾಲ್ ಅಲ್ಲ ಉಂಡಿತ್ತ ಐಟ್ ವ್ಯೂಸ್ ಮಾಡ ಅಂಡ ಸಬ್ಬು ಇರ್ನುತ್ತ ಎನ್ಪತ್ತ ಒಂಜಿ ದಾದನ ಇತ್ತನಲ್ಲ ಇತ್ತೆ ಒಂಜಿ ಮೂರ್ತಿ ಪಾಡುಂಡು ನಾನು ಒಂಜಿ ಸುಜಿ ಬೊಕ ಶೋಭಾತ ಪಂಡ ವನಿತ ಪುರ ಓಕೆ ಬಾಯ್ ಯಾನು ಉಲ್ಲೆ ಮನ್ಪುನೆ ಪೋಪೆ ಅಂಬೆದು ಉಲ್ಲೆ ಮನ್ಪಿ ಅಲ್ಲ ಗೀತ್ನೆಟ ಲೈವ್ ಎನ್ನ ನೂರ ಒಂದ್ ಇತ್ತಿಜಿ ಅಂಚ ಯಾಂಡ ಕೇಂಡಲ್ ಯಾನ್ ಎಂಚ ಬರ್ಪುರ ಆಂಟಿ ಬರ್ರೆ ಒಂದಿಜ್ಜಿ ಅಲ್ತನ್ ಬೊಕ ಎಂಕ್ ಲೈಕ್ ಕೊರ್ತಿಜೆರ್ ಮಾತ್ರ ಸುಜಿ ಕೊರ್ತಿಜಿ ಶಿಲ್ಪ ಕೊರ್ತಿಜಿ ಲೈಕ್ ಎಂಕ್ ಸುರುಕು ಲೈಕ್ ಕೊರ್ಲೆ ಬೊಕ ಪಾತೆರ್ವೆನ್ ಸುರು ಕೊಂಜಿ ಲೈಕ್ ಮೋಲು ದುಂಬು ಇತ್ತು ತೊಡಿತನತ ಶೋಭಾ ಫಸ್ಟ್ ಡೇನ ವಿಡಿಯೋ ಮಾತ ಫುಲ್ ವೈರಲ್ ಆನಾಗ ಲೈವ್ ವೈರಲ್ ಆನಾಗ ಐಟ್ ಕೆಲವುದ ಒಂಜಿ ಭಾಷೆಲೆನ್ ಮಾತ ತೂದು ಶಾಕ್ ಪೊಂದು ಲೈವ್ ಮಂತುದಯಲ್ ಎಂಚ ಕೊರ್ಪುನಿ ಆ ದಾದೇನೆ ಎಂಚ ಕೊರ್ಪುನಿ ಲೈಕ್ ಡಬಲ್ ಟ್ಯಾಪ್ ಮನ್ ಮಿತ್ತ ಕೈ ಇಜ್ಜಾ ಡಬಲ್ ಟ್ಯಾಪ್ ಮನ್ಪು ಡಬಲ್ ಟ್ಯಾಪ್ ಮನ್ಪು ಸ್ಕ್ರೀನ್ ಸುಜಿಗೋರಿ ಹೇಗೆ ಅವೇ ಇಂಚ ಕೈ ಉಂಡತ್ತ ಮಿತ್ತಡ್ ಉಂಡತ್ತ ನಿನ್ನ ಡಬಲ್ ಟ್ಯಾಪ್ ಹಾಕ್ ಅಪ್ಪಗ ಐನಾಪ್ ಶೋಭಾ ಇತ್ತ ಏತುಂಡಿಯಾ ಕೊರ್ಪುನಿ ಕೊರಿ ಲೈಕ್ DVGI ಆಪುಜಿ ಓ ದೇವರೇ ಒಲೆಗ್ ಲೈಕ್ ಕೊರ್ರೆ ಆಪುಜಿಗೆ ಶೋಭಾ ಆ ಶೋಭಕ್ಕ ಎನ್ನ ಕಮೆಂಟ್ ಬೈದುಂಡು ಲೈಕ್ ಕೊರಿಯನಾ ಹಾ ಬೈದುಂಡು ಲೈಕ್ ಡನ್ ಥ್ಯಾಂಕ್ ಯು ಶೋಭಾ ಏತ್ ಲೈಕ್ ಉಂಡಿಯಾ ಆಂಡಾಸ್ ಶಿಲ್ಪಾಂಡ ಟುಗೆದರ್ ಪಾಡ್ಲೆ ಸೂಪರ್ ಲೈವ್ ಎಂಕ್ ಲೈನ್ ಉಪ್ಪುನಗ ಟುಗೆದರ್ ಆಪುಜಿ ಏ ಶಿಲ್ಪ ಯಾನ್ ಟುಗೆದರ್ ಪಾಡ್ವೆ ಅಪಗ ಎನ್ನ ಲೈವ್ ಗ್ ಜಾಯಿನ್ ಆವುಲೆವಾ ಯಾನ್ ಅವು ಲಿಂಕ್ ಪೋಸ್ಟ್ ಪಾಡ್ವೆ ಎಲ್ಲೆ ಅವೆನ್ ಒತ್ತುಂಡ ಬರ್ಪುಂಡು ಆಪುಜಾ ಅಲ್ಲ ಅಲೆಗ್ ಲೈಕ್ ಆಪುಜಿಗೆ ಯಾನ್ ಅಲೆಗ್ ಬ್ಲೂಟೂ ಸ್ಟ್ಯಾಂಡರ್ಡ್ ಕೊರ್ತೆ ನಲೆಗ್ ಆಪುಜಿ ಪನ್ಪಲ್ ಮಿತ್ತಡ್ ಕೈ ಇಜ್ಜ ಇಂಚ ಮಿತ್ತಡ್ ನಿನ್ನ ಮಿತ್ತಡ್ ಎನ್ನ ಐತ ಕಮೆಂಟ್ ತಿರ್ತುಡು ಬರೋದುಂಡ ಮಿತ್ತಡ್ ಉಂಡತ ಟ್ಯಾಪ್ ಡಬಲ್ ಟ್ಯಾಪ್ ಮನ್ಪು ಒಂಜಿ ರೆಡ್ ಕರೆಕ್ಟ್ ಆಪುಂಡು ಗುರುಜಿತ್ತೆ ಇದೇ ಉಳ್ಳಿ ಊರುಡು ಬಾರದೆ ಆಂಡ ಆಂಡ್ ಅಂಚನೆ ನಮ್ಮ ಸುಜಿ ಕೊರ್ತುಜಿ ಸತ್ಯ ಇದಕ್ಕೆ ಅರ್ಥ ಅವಡು ಹೆಂಗ್ ಅರ್ಥ ಆವನಲ್ಲ ಪಾತೆರ್ನ ನಾಟಕ ಮಲ್ಪುಗ ನಿನ್ನ ನಾಟಕದ ಹೆಂಗ್ ಕೇಂದು ಕೇಂದು ಸಾಕಾತ್ ನಾಟಕ ಮಲ್ಪುಗ ನಿನ್ನ ಒಂಜಿ ಪಾಡ್ ನಿನ್ನ ನಾಟಕದ ಯಾಲ್ನ ತೂಪೇನ್ ಅರೆಡಾ ಕನ್ನಡ ಟೈಪ್ ಮಲ್ಪರೆ ಪನ್ನೆ ಶಿಲ್ಪ ನಿನ್ನ ತುಳು ಅರ್ಥ ಆಪುಜಿಗೆ ಲೈಕ್ ಕೊಡ್ತೆ ಎನ್ನ ಲೈಕ್ ಇತ್ತುಂಡು ಐನ್ ಇತ್ತುಂಡು ಒಂಜಿ ಎರಾದೆತ್ತು ತಿಂದೇರು ಅಕ್ಲೆ ರಾತ್ರಿ ಗುಮಿಲ್ ಚಿಚ್ಚೋಡು ನಿದ್ರೆ ಬರ್ರವಲ್ಲಿ ಬೊಕ ದಾದ ಭೂತದ ಪುರ ಕನ ಕಟ್ಟೋಡು ಐನ್ ಇತ್ತು ಏರದ ಎತ್ತಿನಿ ಲೈಕ್ ಕಾಂಡೆ ಮುಟ್ಟು ಜಪ್ಪರ ಅರವಲ್ಲಿ ಆಗ್ಲಿ ನಿದ್ರೆ ಬರವಲ್ಲಿ ನಿದ್ರೆ ಬರ್ಪುನೆ ಹೆಚ್ಚಿದಿಲ್ಲ ಏರ್ದು ಎತ್ತೀನಿ ಎನ್ನ ಲೈಕ್ ಶಿಲ್ಪ ನಾಂದು ಡಬಲ್ ಟ್ಯಾಪ್ ದೆತ್ತಿನಿ ಶ್ರೀದೇವಿ ಮೆಲುಡಿಸ್ ಯಾನ್ ಎಲ್ಲ ಇರ್ನ ರೀಲ್ಸ್ ಮನ್ಪೇವೆ ಈರ್ ಕಡುಪುರ್ನ ನಾಡುವೆ ಎಂಚಾಂಡ್ಲ ಮಂತ್ ಬಯ್ಯ ಮುಟ್ಟಾಂಡಲ ಮಲ್ಲೆಜಿ ಸರ್ಚ್ ಮಂತ್ ದಾಂಡಲ ಮಲ್ಲೆಜಿ ಯಾನ್ ಇರ್ನ ಒಂಜಿ ಮನ್ಪೆ ಆಂಡ ಎಂಕ್ ಏತ್ ಲೈಕ್ಸ್ ವ್ಯೂಸ್ ಬರ್ಪುಂಡು ಯಾನ್ ತೂಪೆ ಇಜ್ಜಿ ದೆತ್ತೈ ಗಂಟ್ ನಾಳೆ ಪುನೈಟ್ ಐನ್ ಇತ್ತುಂಡು ಪೋಪಿನೆ ಸುಜಿ ನಾಟಕ ಬನ ನಾಟಕದ ಅಂದು ಬನ
ಕಾನ್ಸ್ಟೆಪ್ ಎಂತ ರೂಪಾಯಿ ಎಂಕ ಒಂದಿದೆ ಸಿಕೆಟ್ ಚಿಕ್ಕಿ ದಿನಾಲ ಕಮೆಂಟ್ ಪಾಡ್ವೆ ಐನುಂಡಾ ಎಂಗ್ ನಾಲ್ ತೋಜ ಒಂದುಂಡಿಯೇ ಶಿಲ್ಪನ ಪೋಂಡ ಏತ್ ಜನ ಸಬ್ಬಾಯರ್ ಶಿಲ್ಪಗ್ ತನುಷ ಶೆಟ್ಟಿ ಏತ್ ಜನ ಆಯರ್ ಅಲ್ಲ ತೂಲೆಗೆ ವೀಡಿಯೋ ಎಡ್ಡೆಂಡು ಕಾಮಿಡಿ ಶಾರ್ಟ್ ಮಾತುಂಡು ಸುಜಿ ತೂಲೆಯ ನಾಲುಂಡು ಇಬಿ ನಾಲುಂಡು ಇತ್ತ ಮಾತ್ರ ಐನುಂಡು ಚಿಕ್ಕಿ ದಿನ ಒಲ್ಲ ಕಮೆಂಟ್ ಮಾಡಿ ಏರೆಗ್ ಎಂಕ ಏರ ಒಂಜಿ ಎಕಡೆ ಬತ್ತದ ಏಮ ಚೌಧರಿ ಅದನ್ನ ಪಂಡೇರಿಯ ಯಾನ್ ಶಾರ್ಟ್ ವೀಡಿಯೋ ಮುರಾನಿ ಒಂಜಿ ಐನಾಜಿ ಶಾರ್ಟ್ ವೀಡಿಯೋ ಮಂತ್ ದೀಪಿನಿ ವರಾನಿ ತಿಕ್ಕಿನೇಟ್ ಪಾರ್ದೀಪ ಟೈಮಿಂಗ್ ಸೆಟ್ ಮಂತ್ ಪಾರ್ದ್ ಬಿಡ್ಬ ಐತಾತಿಗೆ ರನ್ನ ಒಂದೇ ಎಪ್ಪುಡು ನಗ ತೂಪೆ ಗುಡ್ ನೈಟ್ಗೆ ಇನಿ ಸಬ್ ಮಂತ್ ಎನ್ನ ಚಾನಲ್ ಮಾಂಟೇಜ್ ಮನ್ಪರೆ ಒಂಜಾನೆ ಮಾಂಟೇಜ್ ಮಂತ್ ಕೊರ್ಪೆ ಕೊರ್ಲಿ ಇರ್ನ ಚಾನಲ್ ಬೊರ್ಚೆ ಹಿಂದಿನ ಆವಡ್ ಬಂಡೆ ಇರೆಗ್ ಕಣ್ಣು ತೋಜುಜಿ ಆಜುಂಡು ಇತ್ತೆ ನಾಲ್ ತೋಜೊಂದುಂಡು ಮಾರ ಸ್ಕ್ರೀನ್ ಶಾಟ್ ದೆಪ್ಪೆ ಬೋಡ್ತೇನೆ ತೋಜಪ ವೈಟ್ ತಜ್ಪೋನೆ ಜಾಗಿಜ್ಜದೆ ಕಣ್ಣಲ್ಲಿ ಜ್ಯೋತಿ ತಂದೋನು ನೀನೆ ಸರಿ ಅದು ಇಂಚಿನ ಬಕ್ಕ ಇದು ತೋಜೊಂದು ಇತ್ತಿಜಿ ಇತ್ತೆ ತೋಜು ಶ್ರೀದೇವಿ ಗುಡ್ ನೈಟ್ ಇದೇ ಕಣ್ಣು ತೋಜು ಹೆಂಗ್ ಕಣ್ ತೋಜುನ್ ಮಾರಾಯ ಹೆಂಗ್ ಕಣ್ ತೋಜುಗೆ ನನ್ಪುಜಿ ಬಂದುಲ್ಲೆ ಎಂಕ್ ಬಡಾಪುಜಿ ಎನ್ನ ಟ್ರೈಪೋಡ್ ಪೋಂಡು ಎನ್ನ ಮೈಕ್ ಉಂಡು ಯಾನು ಒರಿ ನಿಕ್ಲೆನ ಒಟ್ಟಿಗೆ ರೌಡಿಸಿಟ್ಟಾರ್ ಓಕೆ ಈ ರೌಡಿಸಿಟ್ಟಾರು ನಿಕ್ಕ ಹಾಕುದು ಯಾನವ ನಿಕ್ಕ ಹಾಕುನ ಸೀನ್ ನಾವ್ ಎಂಕ್ ಕೊರು ನಾನ್ ಹಾಕ್ವೆ ಎಂಕ್ ಸೋಬಾಗ್ಲ ಹಾಕುನ ಸೀನ್ ಯಾ ನೈಟ್ ನಿಕ್ ಸರಿ ಹಾಕುನು ರೌಡಿ ಸಿಟರ್ ಆಂಡಲ ಮಲ್ಲೆಜಿ ಯಾಲ್ಲ ಸೋಬಲ್ಲ ಸರಿ ಹಾಕುನ್ಗೆ ಅವ ಇತ್ತೆ ನಾಲ್ ಇಪ್ಪುನಿ ಮಾರೆ ತೆತ್ತೇರಿ ಏರಲ ಗಾಡಿ ತೆತ್ತೇರಿ ನಾಟಕದ ಡೈಲಾಗ್ ಪನ್ನೆ ದಾದ ಪಂಡದು ಯಾನ್ ಊರುಗ್ ಬನ್ನಗ ಕಾಸು ಬರ್ಪುಂಡು ಅತೆ ಉರುಡು ಕೊರ್ಲೆ ಕಾಸವೆ ಈ ತಿಕ್ಕಲ ನಿಕ್ಕೆ ಅನ್ನ ಪಾರ್ಟಿ ಮಲ್ಪೆ ನನಗೆ ಆಗುತ್ತಿಲ್ಲ ಮತ್ತೆ ಲೈಕ್ ಕೊರ್ಪೆ ಏ ಶಿಲ್ಪ ಇದಾದ ಗೊತ್ತುನ ಈ ಕನ್ನಡದ ಒಂಜಿ ಆಪ್ ಉಂಡು ಗೊತ್ತುನ ಡೌನ್ಲೋಡ್ ಮಲ್ಪು ಈ ಐಟ್ ಎಂಚ ಬಾಯ್ಡ್ ಪಂಡಿನ ಟೈಪ್ ಆಪುಂಡು ಅವು ಇಂಚಿನ ದೇಸ್ ಕನ್ನಡ ಡೌನ್ಲೋಡ್ ಮಲ್ಪು ಯೂಟ್ಯೂಬ್ ಇತ್ತಿನ ದೇಸ್ ಕನ್ನಡ ಬೋಡು ದಾಯೆ ಪಂಡ ಹೆಡ್ಡಿಂಗ್ ಬರಿಯೋಡಾತ ನಮಕ್ ಟೈಟಲ್ ಪುರ ಅವು ಎಡ್ಡೆ ಆಪುಂಡು ಯಾನ್ಲ ಅವೆನಿ ಮಂತುದಿಲ್ಲ ಬರ್ಯಾರೆ ಮಾತ ಸೋಫಾ ತೆಲಿಪುನು ಅಲ್ಲಿ ಪಾತೆರ್ನ ಶಿಲ್ಪ ನಿನ್ನ ಪಾತೆರ್ನೆ ಕುಂಡತ ಸೋಫಾ ತೆಲಿಪುನು ಅತ್ತುದೆ ಶಿಲ್ಪ ಈ ಲೈವ್ ಮಲ್ಪತ ಈ ತೂಲ ಒಂತ ದಿನ ಮಲ್ಪು ಬಕಸುರು ಮಲ್ಪೆರ್ ಮರ್ಲು ಪಾತೆರ ಎನ್ನ ಚಾನಲ್ ಅಲ್ಲಿ ಎಂಚೆನೆ ಆಂಡ್ ಪೆದಮೆ ಪಾತೆರ್ ಸರಿ ನೆರವ ಡಬಲ್ ಮೀನಿಂಗ್ ಪಾತೆರ್ ನಕ್ಲೆ ಬುಡೊರ್ಚಿ ನಮ್ಮರ್ಕ ಏನ್ ವೇರು ಕುರೊಡ್ಚಿ ಊರ್ಕ ಏನ್ ವೇರು ಪರೊಡ್ಚಿ ಸರಿ ನೆರ್ಲ ಪೆದಂ ಪಾತೆರ್ನ ಯಾಂಬುಡ್ ಪುಜಿ ಪಾತ್ರ ನಾಯಿ ನೆರ್ಲಕ ನೆರ್pe ಓಕೆ ಇರೆನ್ ತೂನಗ ಎಂಕ್ ನಿದ್ರೆ ಬರ್ಪುಂಡು ಜೆಪ್ಪು ಬರಿಟ್ ಅವು ಡೈಲಾಗ ನಾಟಕದ ಬುದಾರ ಸಾರಿ ಅರೆಡ ಕನ್ನಡ ಅರ್ಧ ತುಳು ಸಾರಿ ಅರ್ಧ ಕನ್ನಡ ಅರ್ಧ ತುಳುಗೆ ಅಲ್ಲ ಜೆಪ್ಪುಲೆ ಮಾರಯ ಓಕೆ ಪಾಪ ನಿಕುಲು ಮಕ್ಕರ್ ಮಲ್ಪುನ ಆರೆಗ್ ಆಯ್ ಜೆಪ್ಪುಗೆತ
ಮೌನಶ್ರೀ ಬಂದ್ರು ನಾಟಕದ ಡೈಲಾಗ್ ಮನ್ಗೂರು ನಿನ್ನ ನಾಟಕ ಮೌನ ಲೈಕ್ ಮಾಡಿ ಆಯ್ತಾ ಇರಡ ಕನ್ನಡಗೆ ಅರ್ಧ ಕನ್ನಡ ಅರ್ಧ ತುಳುಗೆ ಪಾತೆರ ಟೈಪ್ ಮನ್ಪರ ಸರಿಯಾ ಒಂದು ಇಜ್ಜಲೆ ಆತೆ ಅಜ್ಜಿಯಲ್ಲಿ ಅಜ್ಜಿ ಉಮೇಶನೊಟ್ಟಿಗೆ ಹೋಗಿದ್ದಾರೆ ನಿನ್ನೆ ಉಮೇಶ ನನ್ನ ಕೇಳ್ತಿದ್ರು ಉಮೇಶ ಬೋಡು ಅಂತ ಉಮೇಶ ಬೇಕು ಅಂತ ಹೇಳ್ತಿದ್ರು ಗೊತ್ತಿಜ್ಜಿ ಯಾರ ಕೇಂದ್ರಲ್ಲ ಬೊಬ್ಬುಜಿ ತೂವಾರಲ್ಲ ಬೊಬ್ಬುಜಿ ಇರೇ ಗೊತ್ತುಂಡತ ನೀನು ಅಜ್ಜಿ ಇದ್ರೆ ಮಾತ್ರ ಬರೋದಾ ವಾಯ್ಸ್ ತುಂಬಾ ಲೋ ಕೇಳ್ತಾ ಇದೆ ಭಾರತಕ್ಕ ಇಷ್ಟು ದೊಡ್ಡ ದುಂಡಾಕಿ ಇಲ್ಲಿ ಅಂದ್ರೆ ಫ್ಯಾನ್ಗೆ ನನ್ನ ಸೌಂಡ್ ಆಚೆ ಹೋಗ್ತಾ ಉಂಟು ಶೋಭಕ್ಕ ಮತ್ತೆ ಆಯ್ ಮೌನ ಮಾತಲು ಚೆನ್ನ ಮೌನವು ಚೆನ್ನ ಚೆನ್ನ ಹಾಯ್ ವನಿತಕ್ಕ ಐ ಮೌನ ಅವು ಕಡಲಡು ಇಪ್ಪೋಡು ಸೋಫಕ್ಕ ಅದು ಕಡಲಲ್ಲಿ ಉಂಟಂತೆ ಇಪ್ಪಡು ಎಂಕ ಅಗತ್ಯ ನೆಚ್ಚಿ ನಮಕ್ ಏತು ಜನ ಬರ್ಪೇರ ಆತು ಜನ ಯಾವ್ ನಮಕ್ ಅನ್ಯ ಮಂತಿನಕ್ಲೆ ಎಂಕ್ ಬೊಕ ಕೋಪ ಅತ್ ನಂಚೆನೆ ಯಾನ್ ಎಂಕ್ ಇಲ್ಲದಕ್ಲೆ ಬಂಡದೆ ಅಂತು ಉಪ್ಪುಚಿಗೆ ಯಾನ್ ಪಂಡ ಕೇನು ಜೀರೆಗಿತ್ತ ಪನ್ಪೇರು ವಾಯ್ಸ್ ಕೇನು ಜಿ ದಾದ ಆತ್ ಮಾರ ಇನ್ನ ವಯಸ್ ಓಕೆ ಯಾನ್ ಮಿತ್ತೆ ಬತ್ತ ಇತ್ತ ನನ್ನ ಪಾತನ ಕೇಂಡ ಮೌನ ಈಗ ತಾನೇ ಆಯ್ತು ದೋಸೆ ನಿಮ್ದು ಆಯ್ತಾ ಈಗ ಕೇಳ್ತೊಂಟ ಆಯ್ ವನಿತಕ್ಕ ಬರುಡಾ ಬರುಡಾ ಲೈವ್ಗೆ ಬಲ ಏಪ ಬರ್ಪ ಲೈವ್ಗೂ ಹಾಯ್ ಸುಜಿ ಬ್ರೋ ಏಪ ಸ್ಟಾರ್ಟ್ ಮನ್ಪು ಲೈವ್ ಆದರೂ ಡಿಸ್ಟರ್ಬೆನ್ಸ್ ಸರಿಯಾಗಿ ಕೇಳುತ್ತಾ ಇಲ್ಲ ದಾಯಕ ಸುಜಿ ನೋ ನಾಟಕ ಬುಡಿಯ ಬುಡು ಮಲ್ಲೆಜ್ಜಿ ನಾಟಕ ಬಂದು ಬುರುಡಿನ ನಾಟಕ ಕೆವಿ ಪೋಂಡೇನ ಹಾಗಾದ್ರೆ ನಿಮ್ಮ ಮೌನ ನಿಮ್ದು ಈಗ ಇದಿಲ್ಲ ಎಂಚ ಬರ್ಪಾ ಈ ಲೈವ್ ಮನ್ಪೋನಾ ಸ್ಟಾರ್ಟ್ ಮಲ್ಪನಾ ಈ ಬರ್ಪಿನಕ್ಲೆಗ್ ಚಾನಲ್ ಇತ್ತ ನಕ್ಲೆಗ್ ಬ್ಲೂ ಕೊರ್ಲಾವ ಇಜುನ ಆಪುಜಿನ ಚಾನಲ್ ಆರು ಲೈವ್ ಬರ್ಪೇರಿಗೆ ಟುಗೆದರ್ ಪಾಡ್ಲಿ ಟುಗೆದರ್ ಪಾಡ್ರ ಬರ್ಪುಜಿ ಫೋನ್ ಅನ್ನು ರೂಮ್ ಅಲ್ಲಿ ಇಟ್ಟು ಕಿಚನ್ ಇಂದ ಮಾತಾಡಿದಾಗೆ ದೂರದ ವಾಯ್ಸ್ ಅಂತೆ ಕೇಳ್ತಾ ಇದೆ ಓ ಹಾಗೆನಾ ಪುದರ್ ಪನ್ನ ಯಾನ್ ದಾದಾ ನಿನ್ನ ನಾಟಕದ ಪುದರವು ಮೌನನು ಚೆನ್ನ ಮಾತಾಡು ಚೆನ್ನ ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗಲಿ ನಿನ್ನು ಚೆನ್ನ ಅದೇ ಹೇಳಿದಲ್ಲ ಮತ್ತೆ ನಂಗೆ ಸ್ವಲ್ಪ ಕೋಲ್ಡ್ ಆಗಿದೆ ಆಯ್ತಾ ಮೂಗು ಬಂದಾಗಿದೆ ಆಗ ಮೂಗಲ್ಲಿ ಮಾತಾಡುದು ನಾನು ಆಯ್ಕೆ ಕಾಣ್ಬೇಕು ಕೇಳುದಿಲ್ಲ ಟುಗೆದರ್ ಪಾಡ್ವಾರ ಎಲ್ಲ ಯಾನ್ ಬರ್ಪ ಈರುವಾರ ಮನ್ಪಂದೆ ಕುಲ್ಲೆ ಬಾರ್ಪೆ ಬಾರ್ಪೆ ಅಲ್ಪೇರಿ ಐಕ್ ಅರ್ಥ ಉಂಡು ನಾಟಕಗ್ ಓವು ದಾದ ಮಾರೆ ಈ ಡೈಲಾಗ್ ಕೊರ್ಪುಜರಿ ನಾಟಕ ಬರ್ತದೆ ಯಾನ್ ದಾದ ಮಲ್ಪೊಡು ನಾಟಕ ಡೈಲಾಗ್ ಕೊರು ಎಂಕ್ ಮೂಕು ಒಂಜಿ ಬಂದಾತು ಇತ್ತೆ ಇತ್ತೆ ಬಲೆ ಮೂರ್ತಿ ಮೂಕುಡು ಪಾತೆರು ಶಿತಾದು ಕೊಡೆ ಮರ್ತಿ ಪೋತೆ ಮಾರೆ ಇಂಕ ಮರ್ತಿ ಕೊರ್ತು ಜೀರಾರ್ ಮೌನ ಏನ್ ಸ್ಪೆಷಲ್ ಎಂಕ್ ಗೊತ್ತಿಜ್ಜ ಶೋಭಾ ಇತ್ತೆ ಯಾನ್ ಫಸ್ಟ್ ಬರ್ಪುನಾಂಡ ಟುಗೆದರ್ ಪಾಡೊಲಿ ಇತ್ತೆ ಎಂಚ ಬರ್ಪುನಿ ಅವು ಆಯ್ತನ ಪಾಡ್ವೆ ಮಾರ್ರೆ ಟುಗೆದರ್ ಪಾಡ್ನ ಉಲ್ಲರ ಉಂತುಲೆ ತೂಪೆ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಓಕೆ ಅನಿಯನ್ ನಾನ್ ಎಂಕ್ ಬರೊಂದಿಜ್ಜಿ ಸರ್ಟಿಫಿಕೇಟ್ ಕೊರ್ಚಿ ದೋಸೆ ಚಟ್ನಿ ವನಿತಕ್ಕ ಶೋಭಕ್ಕ ಜೊತೆ ಟುಗೆದರ್ ಮಾಡಿ ಅವಳು ಬರ್ತಾಳೆ ಶೋಭಾ ಬರ್ತಾಳೆ
ಈಗ ಉಮೇಶ ಬರ್ದೆ. ಉಮೇಶ ನಾನು ತುಂಬಾ ದಿವಸ ಆಯ್ತು ಬರದೆ ಲೈವಿಗೆ. ನಾನು ಕೂಡ ಹೋಗುದಿಲ್ಲ ಸಿಟ್ಟಲ್ಲಿ, ಕೋಪ ಅವನ ಜೊತೆ ನಾನು. ನಾನು ಕೋಪ ಅವನ ಜೊತೆ. ಹೌದು, ಬರುದಿಲ್ಲ ಅವನು. ಎಂತ ಓಕೆ? ಯಬ್ಬಾ ಶೋಭಾ ಎನ್ನ ಲೈವ್ ಏರ್ ಲೈಕ್ ಏರದ್ ಎತ್ತಿನಿಯಾ. ಲೈಕ್ ದೆತ್ತಿನ ಕಲ್ಲಗ್ ನಿದ್ರೆ ಬುರ್ರೆ ಬಲ್ಲಿ ಸರಿ ಉಮಿಳ್ ಚುಚ್ಚಿ ಚುಚ್ಚಿದ್ ರಾತ್ರಿ ಜಪ್ಪರ್ ಬಿಟ್ರೆ ಬಲ್ಲಿ ಉಮಿಳು ಕಾಂಡ ಬಿಟ್ಟ ಜಪ್ಪರ್ ಬಿಟ್ರೆ ಬಲ್ಲಿ ಚಂದ ಕಾಣಿಸ್ತಾ ಇದ್ದಿ ಭಾರತಿಕಾ. ಹೌದಾ, ನೆನ್ನೆ ನೋಡಿದ್ರಿ ನಾನು ಅಲ್ಲ ಅಂತ ಅನಿಸ್ತಿದ್ದೆ. ಮುಖ ಎಲ್ಲ ಸ್ವಲ್ಪ ಇಲ್ಲೆಲ್ಲ ದಪ್ಪ ಆಗಿತ್ತು ಶೀತ. ಮತ್ತೆ ಸ್ವಲ್ಪ ಜ್ವರ ಬರ್ತಿತ್ತು ನಿನ್ನೆ. ಮತ್ತೆ 9:30ಗೆ ನಾನು ಕಟ್ ಮಾಡಿದ್ದೇನೆ ಲೈವ್. ಏರೋ ಏರೊಂದು ಗೊತ್ತಿಜ್ಜಿ ನಾಳೆ ಲೈಕ್ ಉಪ್ಪುನು ಮಾರ್ರೆ ಕೊರ್ಪುನಿ ಇಜ್ಜಿ ಲೈಕ್ ಕಂಜೂಸ್ ಮಾರ್ರೆ ಲೈವ್ ಕೊರ್ಪುನೆ ಲೈಕ್ ಕೊರ್ಪುನೆ ಶೋಭೆಂಗ್ ಗೊತ್ತಿಜ್ಜಿ ಅವು ಅಂಚ ಮಲ್ಪರ ಎಂಚ ಕೊರ್ಪುನಿಂದ ಗೊತ್ತ ಒಂದಿಜ್ಜಿ ಟುಗೆದರ್ ಉಂಟು. ಆಪುಜ ಟುಗೆದರ್ ಗೊತ್ತಿಜ್ಜಿ ಎಂಕ್ ಲೈವ್ ಬರ್ಪುನರ್ ದುಂಬಾನ ಟುಗೆದರ್ ಪಾಡ್ವೆ ದೆಪ್ಪೆ ಶಾಪ ಪಾಡ್ಬರತ್ತ ಈ ಶಾಪ ದೆಪ್ಪರ ತೂಕ ಏರು ಎಂಚ ದೆಪ್ಪರ್ ತೂಪ ಎನ್ನ ಶಾಪ ದೆಪ್ಪರೆ ಆಪುಜಿ ಎನ್ನ ಶಾಪನ್ ದೆಪ್ಪುಜಿ ಎಲ್ಲ ಆಪುಜಿ. ನೀವು ಎಂತ ಗೊತ್ತುಂಟ ನನ್ನ ಹತ್ರ ಮೈಕ್ ಉಂಟಾಯ್ತಾ. ಮೈಕ್ ಉಂಟು, ಅದು ವ್ಲಾಗ್ ಮಾಡುವಾಗ ಯೂಸ್ ಮಾಡ್ಬೇಕು ಹೊಸತ್ತು. ತೂಪರಾ ತೂಕನಾ ತೂಕನಾ ಎನ್ನಡನೆ ಚಾಲೆಂಜ್ ಎನ್ನ ಎಂಡನೆ ಚಾಲೆಂಜಾ ಮೌನ ಮೌನ. ನಾನು ಹಾಗಾದ್ರೆ ಅಲ್ಲಿ ಕುತ್ಕೊಳ್ತೇನೆ. ಇಲ್ಲಿ ನಂಗೆ ಒಂದು ಕಂಫರ್ಟೇಬಲ್ ಆಗುದಿಲ್ಲ. ನಾನೊಂದು ಕೆಲಸ ಮಾಡ್ತೇನೆ, ನನ್ನ ಪ್ಲೇಸ್ ಅಲ್ಲಿ ಹೋಗ್ತೇನೆ. ನನ್ನ ಪ್ಲೇಸ್ ಅಲ್ಲಿ ನಾನು ಕುತ್ಕೊಳ್ತೇನೆ ಆಯ್ತಾ. ಅಯ್ಯಬ್ಬಾ ದೇವರೇ. ಈಗ ಈಗ ಸರಿ ಆಯ್ತಾ? ಕೇಳ್ತಾ ಉಂಟಾ? ಈಗ ನನ್ನ ಪ್ಲೇಸಿಗೆ ನಾನು ಬಂದೆ. ಓ ಶೆಕೆಗೆ ಆಗುದಿಲ್ಲ ಮಾರ್ರೆ ಕುತ್ಕೊಳ್ಲಿಕ್ಕೆ ನಂಗೆ ಇಲ್ಲಿಸ. ಒಂದು ಫ್ಯಾನ್ ಕೂಡ ಮೆಲ್ಲ ಇಟ್ಟಿದ್ದಾರೆ ಇಲ್ಲ. ಇಲ್ಲ ಉಂಟು. ಶೋಭಾ ಹೇಳು ಶೋಭಕ್ಕ. ಸತ್ಯ ಕೇಳುದಿಲ್ಲ ಮಾರ್ರೆ. ಲೈವ್ ಅಲ್ಲಿ ಇರುವ ಜನರೇ, ನಿಮಗೆ ಸರಿಯಾಗಿ ವಾಯ್ಸ್ ಕೇಳ್ತಾ ಉಂಟಾ ಹೇಳಿ ಅಲ್ಲ. ನನಗೆ ಕೇಳುದಿಲ್ಲ. ಆತ್ ಜಿ ಇರ್ನ ಮೊಬೈಲ್ ವಾಲ್ಯೂಮ್ ತುಲೆ ಫುಲ್ ಉಂಡಿಯಾ ಶೋಭಾ. ಫುಲ್ ನಾಲುದುಂಡು. ಈಗ ಸರಿ, ಈಗ್ಲೂ ಸರಿ ಇಲ್ಲ. ನಿಮ್ಮ ಮೊಬೈಲ್ ಸಮಸ್ಯೆ ಇರ್ಬೇಕು. ಯಾನು ದಿನಕ್ಕೆ ಲಕ್ಷ ದೀಪ ಮಲ್ಪೆ ಎರಡ ಚಾಲೆಂಜ್ ಮಲ್ಪೊಡ್ಚಿ. ಈ ಲಕ್ಷ ದೀಪ ಮಲ್ಪುಲೆ ಏತ್ಲ ಮನ್ಪುಲೆ ಮೂರ್ತಿ ಅತಡೆ ಪುಂಜೋಲ್ ಪಾಡ್ನ ಒಂದುಂಡತೆ ಅವೆ ರಿಟರ್ನ್ ದೆಪ್ಪರೆ ಏರಿಲ ಆಪುಜಿಗೆ ನೀರ್ಲ. ಹರ್ಷಿತಾ ದೇವಾಡಿಗ ಹಾಯ್ ಅಕ್ಕ. ಹಾಯ್ ಹರ್ಷಿತಾ. ಅಕ್ಕೂ ಲೋ ವಾಯ್ಸ್ ತಲೆ ಕೆಡ್ತಾ ಇದೆ ನೋಡಕ್ಕ ಏನಾಗಿದೆ.
ಇರಿ ನೋಡ್ತೇನೆ. ಈಗ ಕೇಳ್ತುಂಟಾ? ಈಗ ಕೇಳ್ತುಂಟಾ? ಅವು ಅವು ಅಕ್ಕ ನಮಸ್ಕಾರ. ಅಕ್ಕ ಚಾನಲ್ ಉಂಡು. ಓ ಚಾನಲ್ ಉಂಡಾ? ಬ್ಲೂತಿಕ್ವೇ ಎಲ್ಲ ಸರಿ ಉಂಟು. ಸರಿ ಉಂಟು ಅಂತೆ. ಚಾನಲ್ ಉಂಡ ಇರೇಗಂಚಂಡ ಆಡ್ ಜೋ ಬರ್ತೇರಿ ಗುಡ್ ನೈಟ್ಗೆ. ಹರ್ಷಿತಾ ದೇವಾಡಿಗ ಬ್ಲೂ ತಿಕ್ಕುವೆ ತಿಕ್ಕು ಅವೇ ಕೊರ್ಪೆನವೇ ಕೊರ್ಪೆಂತಲೆ ಅಂದಕ್ಕ ಚೆನ್ನಲ್ಂದು ಚೆನ್ನಲ್ದ ಪುದರ್ ಎಂದುವೇನ ಹರ್ಷಿತ ದೇವಾಡಿಗೆನ ಇಟ್ಟಾಂಡ್ ಜಪ್ಪುಲ ಎನ್ನನ್ನ ಹೂ ಚನಲ್ ಆರ್ ಬತ್ತೇರತ ಇತ್ತ ಹರ್ಷಿತಾ ದೇವಾಡಿಗ ಬಣ್ಣದು ಎಚ್ ಡಿ ಟಾಲ್ಕ್ ಇತ್ತೆ ಎಂದುವೆನಾ ಉಂದೇಟೆ ಯಾನ ಕೊರೋಡ ಅನ್ನವನ್ನ ಹಾಯ್ ಓಕೆ ಆಂಡ್‌ಗಿತ್ತ ಅತ್ತಂದೇಟೆ ಕೊರೋಡಾ ಅಂದಕ್ಕ ಓಕೆ ಕೊರ್ಪೆ ಕೊರಿಯವೆ ಜಪ್ಪರ 2 ಗಂಟೆ ಆವಡು ಮನಿತಾ ಪಕ್ಕ ನನ್ನ ಫೋನ್ ಮತ್ತು ನೆಟ್ವರ್ಕ್ ಅದು ಸಮಸ್ಯೆ ಇಲ್ಲ ಮಾರ್ಯಾರೆ ಭಾರತಿ ಅಕ್ಕನದೇ ಸಮಸ್ಯೆ ಯಾಕೆ ಯಾನೆ ಸಬ್ಸ್ಕ್ರೈಬ್ ಮಲ್ತೆ ಸುಜಿತ್‌ನ ಸುಜಿಗ್ ಚಾನಲ್ ಇಜ್ಜಿ ಸುಜಿಗ್ ಚಾನಲ್ ಇಜ್ಜಿ ಆ ಮಂಗಗ ಮಂತಾರ ಸಪೋರ್ಟ್ ಐಡಿಯಾ ಏನಾ ಈರು ಊರಕ್ಕ ಎನ್ನ ಕುಡ್ಲ ಮ್ಯಾಂಗ್ಳೂರು ಸುರತ್ಕಲ್ ಭಾರತಿ ಅಕ್ಕಗ್ ನಿದ್ರೆ ಬನ್ನಗ 2 ಗಂಟೆ ಎಂಕಿಜ್ಜಪ್ಪ ಇತ್ತೆ ಬೇಗ ಜಪ್ಪಯನು ಯಾನ್ ಜಪ್ಪಪ ಇತ್ತೆ ಜೆತ್ತಿಜಿ ನಾವು ತರೆ ಗುತ್ತು ನಿಂಕ್ ಕಾಂಡೆನಗ ತೂಯೆ ಉಂಡು ವೀಡಿಯೋ ಇತ್ತಿದ್ದು ಸುಜಿ ಚಾನಲ್ ಉಂಡಾ ಅಲ್ಲ ಶೋಭಾ ಸುಜಿಗೆ ಚಾನಲ್ ಉಂಡಾ ಆಯ್ ಪಂತಿಜಿ ಮಂಗೆ ಆಯ್ನ ಏತುಂಡು ಸಬ್ಬು ಇತ್ತೆ ಕರೆಕ್ಟಾ ನಿನ್ನ ಇಂದು ಲ್ಯಾಂಗ್ವೇಜ್ ವನಿತಾ ಏಪ ಊರುಗೂ ಶೋಭಕ್ಕ ನೀ ಎಷ್ಟು ಚಂದವೇ ನನಗೆ ನೀ ಇಷ್ಟ ಒಳ್ಳೆ ಮುದ್ದು ಗೊಂಬೆಯಾಗಿ ಊರುಡು ತಿಕ್ಕುಲೆ ವನಿತಾ ಯಾಳು ಎಂಕೆ ತಿಕ್ಕು ಜಲು ಈರೆಗ್ ತಿಕ್ಲೆ ತಿಕ್ಲೆ ಪನ್ಪರತ ಆಳು ಎಂಕ್ ತಿಕ್ಕೊಲ್ಲ ಅಂದ್ ಕೇಳನೆ ಸುರುಟು ಬನ್ನಗ ಬಂಡೆ ಬಲ ವೀಡಿಯೋ ಮಲ್ಪುಗ ನಮ್ಮ ಒಟ್ಟಿಗೆ ಇಪ್ಪುಗ ಯಾನ್ನಿಕ್ ಚಾ ತಿನ್ರೆ ಕೊರ್ಪೆ ಬಂಡೆ ಸಂಡೇ ಊರುಗೂ ಎನ್ನ ಆಕ್ಟಿಂಗ್ ಶೋ ಕಾಪುಂಡು ಶಾರ್ಟ್ ಅಂದ 55 ಸಬ್ ಉಂಡಾ ಓಕೆ ಹರ್ಷಿತಾ ದೇವಡಿಗನ ಏತುಂಡು ಸಬ್ಬು ಯಾವುದೇ ಅಲ್ಲ ಶೋಭಾಕ್ಕ ನಿಜವಾಗಿ ನೀ ನನಗೆ ಇಷ್ಟ ಚಂದ ಕಾಣುವೆ ಮೌನಾ ನಿಂದು ಒಳ್ಳೆ ಕಾಮಿಡಿ ಮೂರ್ತಿ ಅನ್ನ ನಮಸ್ಕಾರ ಥ್ಯಾಂಕ್ ಯು ಮೌನ ಡಾರ್ಲಿಂಗ್ ಹೋಗಕ್ಕ ಎಲ್ಲಿಗೆ ಹೋಗ್ಬೇಕು ಶಾರ್ಟ್ಸ್ ಪೂರ ತೂಪರ ಹರ್ಷಿತ್ ದೇವಡಿಗ ಹರ್ಷಿತಾ ನಲೆ ಮುಲ್ಪ ನಮ್ಮ ತನುಶ್ರೀ ಶೆಟ್ಟಿ ಉಳ್ಳಾಲ್ ಆರ್ಲ ಕೇಂಡ ಕೊರ್ಪಲವೇ ಸಬ್ ಕಿದಿ ಊರುಡು ತಿಕ್ಕಲೆ ವನಿತಾ ಓ ಅರ್ನ ಕಿಡಿ ಊರತ ವನಿತಾ ಬಲೆ ಅನ್ನನ್ನ ಎನಲ್ಲೆಪ್ಪುಜಿ ಬಲೆ ಅನ್ನುವನ್ನ ಪಂಡದು ಅವ ಅರೆನ್ ಬೇಗಲೆಪ್ಪು ಯಾನ್ ಬರ್ಪಿನ ಬಿಡ್ಸದ ನನ್ನ ಮಗ ಕೇಳ್ತಾ ಇದ್ದಾನೆ ನೀವು ಇಷ್ಟ ಅಂತ ಹೇಳಿದ್ದು ಅಂತ ಮೌನ ಭಾರತಿ ಸೀರೆ ಹಾಕಿ
ಲೈವ್ ಯಾಕೆ ಮಾಡಲ್ಲ? ನಂಗೆ ಬೇಡ ಬೇಡ, ಸೀರೆ ಬೇಡ. ತನುಶ್ರೀ ಶಿಲ್ಪ ಸಬ್ ಡನ್ಗೆ నా ಚಾನಲ್ ಡೇ రెడ్ జన సబాయేరి థ్యాంక్స్ ಅಲೈತೆ ಕುಡಂಜಿ ಬತ್ತಿಂಡು ಕುಡಂಜಿ ಹರ್ಷಿತಾ ದೇವಡಿಗೆ ಪಂದುಲ್ಲೆರತ ಇತ್ತೆ ಮಂತೇರು ಹರ್ಷಿತಾ ಅರಿಗ ಚಾನಲ್ ಪೋ ಸಬ್ಬನ್ ಪರತೆ ಅವಳೊಂಜಿ ವಿಡಿಯೋ ಕಮೆಂಟ್ ಪಾಡ್ಲೇವೆ ಕಮೆಂಟ್ ಪಾಡ್ಲೆ ಅವಾಗ ಇದಕ್ಕೆ ರಿಟರ್ನ್ ಕೊರ್ ರೆಡ್ ಆಪ್ ಡಾಲೆಗ್ಲ ತನುಶ್ರೀ ಲಾತೆ ಏರ್ನ ಚಾನಲ್ ಪೋಂಡ ಅಕ್ಲೆಗ್ ಒಂಜಿ ಸುರುಟು ಲೈಕ್ ಡನ್ ಪಾಡ್ಲೆ ಈ ಇಂಚ ಪಾಡೊಚ್ಚಿ ಎಂಚ ಗೊತ್ತುಂಡೆ ಆ ಎಂಕ್ ಸಬ್ ಮನ್ಪುಲೆ ಯಾನ್ ಸಬ್ ಮಲ್ತೆ ಅಂಚ ಪಾಡೊಚ್ಚಿ ಅವು ಡಿಲೀಟ್ ಆಪುಂಡು ಓಕೆ ಲೈಕ್ ಡನ್ ಅಂದ್ ಪಾಡ್ಲೆ ಓಕೆ ನೈಸ್ ದಾದಾಂಡಲ ಪಾಡ್ಲೆ ಪಾರ್ಟಿ ಬೋರ್ಡು ಬಂಜರ ಕಮೆಂಟ್ ಮಲ್ತೆಕ ಅಲ್ಲ ತನುಶ್ರೀ ತೂಲಗೆ ಒಂಚೂರು ಕಮೆಂಟ್ ಮಂತೆರಿಗೆ ಈಲಾರೆ ಕಮೆಂಟ್ ಮನ್ಪು ಓಕೆ ಓಕೆ ಈರ್ ಬಲೆಕ ಏನಂದ್ಲೆ ಓಡಿ ಬರಡು ವನಿತಕ್ಕ ಪಾಟಿಕ ತಿಕ್ಲೆ ಭಾರತಕ್ಕ ಜೋರ್ ರೀಡ್ ಮಲ್ತದು ಕಮೆಂಟ್ ಅದಕ್ಕೆ ಮಗ ಹೇಳಿದ್ದು ಹರ್ಷಿತಾ ಡನ್ ಕೊರ್ಕ ಅನ್ನ ಹಣ್ಣು ಅಣ್ಣ ತಿಕ್ಕಲೆ ಪಾಟಿ ಮಲ್ಪುಗ ದಾದ ಸ್ಪೆಷಲಿನಿ ಏನ್ ಮಲ್ತೆ ಮಲ್ತಾನ ಓಕೆ ಓಕೆ ಹೌದಾದ ಗೊತ್ತುಂಡ ನಮ್ಮ ಲೈವ್ ಪೋದೆ ಒಂಜಿ ಒಂಜಿ ಸಾರ ಸಬ್ ಮಲ್ಪೊಲಿ ನಮಕ್ ಮಗನಿಗೆ ಹೇಳು ಸೋಬಕ್ಕ ನಿನ್ನ ಅತ್ತೆ ಹೇಳಿದ್ದು ಅಂತ ನಮಗೆ ಯಾರಾದರ ಸಬು ಕೊಟ್ಟ ಮೇಲೆ ನಾಡು ಕೋಡಿದು ನಾನು ಕೊಡೋದು ಕೆಲವರು ನಾವು ಕೊಟ್ಟ ಮೇಲೆ ಕೊಡೋದಿಲ್ಲ ಅದು ಅವಾಗ ಇವಾಗ ಕೊಡ್ತಾರೆ ಶೋಭಾ ಎಂಕ್ ಪೂರ ನೆಕ್ಸ್ಟ್ ಮಂತ್ ತಿಕ್ಕಗ ಮೂರ್ತಿಯನ್ನ ಮೌನ ಹಾ ನಿಜಾಯೇ ಶಿಲ್ಪ ಮೇರೆಗೆ ಶೋಭಾ ಕೋಟಿಯನ್ನ ಕೊರಿಯನಾ ಅಲೆ ಅಲೆಗ್ಲ ಕೊರಾವ ಅಲೆ ಕುರ್ದು ಒಂಜಿ ಕಮೆಂಟ್ ಪಾಡು ಆ ದಾದಾಂಡಲ ಒಂಜಿ ನೈಸ್ ಅಂಚ ಮಾತ ಪಾಡು ಅಲ್ಲಿ ರಿಟರ್ನ್ ಕೊರ್ಪಾಲ್ ಓಕೆ ಅನ್ನೋನ್ನ ಪುನೀತ್ ಹರ್ಷಿತ್ ಒಳ್ಳೆರು ಮಾರೆ ಇರು ತೋಜಾರು ಈ ನಮ್ನೆ ಬೊಲ್ಪುಡುಗುಲ್ದೆ ಅನ್ ತೋಜುಜಿ ಪನ್ಪರ್ ಮಾರ್ರೆ ಅನ್ನು ಅಣ್ಣ ಹಾಯ್ ಆ ಓಲಿಗೆ ಕೊರ್ಲೆ ಮೂರ್ತಿ ಅನ್ನ ಸುರುಕಿ ಎಂಕ್ ಕೊರ್ಲೆ ಅಲೆ ಬಕ್ಕ ಹಾಯ್ ಶೋಭಾ ಗೀತಕ್ಕ ಓಲರಿಯೇ ಹಾಯ್ ಏ ಅಂದಿಯಾ ಎಂಕಲ್ಲ ಗೀತಾ ಡ್ರೈವರ್ ಇಜ್ಜಿರ್ ಮಾರ್ರೆ ಬೆರಿ ಬತ್ತದೇರ ಮೂರ್ತಿ ಬೆರಿ ಬತ್ತದೇರ ಅಂದ್ ಗೀತಾ ಬಾರಿ ಅಪುರ್ಪ ಇರು ಒಬ್ಬ ದೇವರೇ ಯಾನ ಅಪುರ್ಪ ಎನ್ನ ಲೈವ್ ಡೈಲಿ ಉಂಡು ಅಂಚನೆ ಶಾರ್ಟ್ ವಿಡಿಯೋಲ ಉಂಡು ಅಂಡ ಇರೇ ಅಪುರ್ಪ ಮಾರ ಬರ್ರೆಗ್ ಯಾನ್ ಹರ್ಷಿತಾಗ ಸಬ್ ಕೊರಿಯ ಅಂದ ಹರ್ಷಿತಾ ಸಬ್ ಮೂರ್ತಿ ಮಲ್ತೆರಿಗೆ ರಿಟರ್ನ್ ಕೊರ್ಲೇವೆ ಸಬ್ಗೆ ನೂರಂದಿಗೆ ತೂಲೆ ಶೋಭಗ ಶೋಭಾ ನಿಕ್ ನೂದಾಂಡಿಗೆ ತುಲ ಪ್ರಕಾಶ್ ಒಲ್ಲೇರು ಆರ್ವಾರ್ ಪೈಜಿರಿಯೇ ಪ್ರಕಾಶ್ ಅನ್ನ ಇಜ್ಜಿ ಈರ್ ಮುರಾಣಿ ನೇಮ್ ಸ್ವಲ್ಪ ಇತ್ತಾರೆ ವಾನೇಮ ವಾನೇಮ ತನುಶ್ರೀ ಕೊಟ್ಟ ಅಲ್ಲ ಬದಾರ ಶಿಲ್ಪ ಅಲ್ಲೇಟ್ ತನುಶ್ರೀ ಚಾನೆಲ್ ದಾದ BBM ಬ್ಲಾಗ್ ಅದ ಪ್ರಕಾಶ್ ಅಣ್ಣ ಒಟ್ಟಿಗೆ ಕುಳ್ದು ವನಿತಾ ಒಟ್ಟಿಗೆ ಬರ್ಲಿ ಬೆರಿ ಪೊಡಿ ಆತನ ಗೀತನ ಅವೇದು ಸುಚಿತ್ರಾ ಸುಚಿ ಹಾಯ್ ಸಿಸ್ಟರ್ ಹಾಯ್ ಸುಚಿ ಹೇಗಿದ್ದೀರಾ ಕೋರ್ದಬ್ಬು ನೇಮದಲ್ಪ ಅಂದ್ ಒಲ್ಪವು ಕೋರ್ದಬ್ಬುನ ನೇಮ ಆತಿ ಜತೆ ನಾನು ಆವಡು ಬರ್ಪಿ ತಿಂಗೊಳ್ಡು ಅಣ್ಣನ ತನುಶ್ರೀ ಹಾಯ್ ಯಕ್ಷಿತ್ ಹಾಯ್ ವಾ ಕೋಲ ಅಂದ್ ಗೊತ್ತಾ ಒಂದಿಜ್ಜಿ ಮಾರೆ ಕೋರ್ದಬ್ಬುನ ಕೋಲ ನನ್ನ ಆವಡು ಇತ್ತೆ ಒಡೆ ಆಪಿಡ ಆ ಜನತಾ ಕಾಂಟ್ಯಾಕ್ಟ್ ಎಂಚ ಮಲ್ಪುನು ವನಿತಾ ಇನ್ಸ್ಟಾಗ್ರಾಮ್ ಉಳ್ಳೇರಿಯೇ ಓ ಅಣುಜವೆ ಇನ್ಸ್ಟಾಗ್ರಾಮ್ ಉಳ್ಳೇರು ವನಿತಕ್ಕ ಇರೇಗ್ ಫಸ್ಟ್ ಒರಿಗ್ ಬರ್ಪೆ
ಅವು ಆಳಾಪು ವನಿತಾ ಕೊರ್ರೆ ಆಳಾಪುಂಡವು ಯಕ್ಷಿತ್ ನಿಕ್ ರಿಪ್ಲೈ ಕೊರ್ರೆ ಆಪುಜಿ ಬುಕ್ಕ ಆಯ್ ಪನ್ಪುನಿದಾಯಗ್ ಭಾರತಕ್ಕ ನಮ್ಮ ಅಮ್ಮ ಯಾವ ಭಾಷೆಯಲ್ಲಿ ಮಾತಾಡ್ತಾ ಇದ್ದಾರೆ ಅವರು ನಿನಗೆ ಅರ್ಥ ಆಗ್ತದಾ ಅವರಿಗೆ ನಿನ್ನ ಕನ್ನಡ ಅರ್ಥ ಆಗ್ತದಾ ಅಂತ ಕೇಳ್ತಾ ಇದ್ದಾರೆ ಅವರಿಗೆ ಹೇಳಿ ಜೋರಾಗಿ ಕನ್ನಡ ಬರ್ತದೆ ಅಕ್ಕ ಅಂತ ಅವಳಿಗೆ ನನಗೆ ಕನ್ನಡ ಬರ್ತದೆ ಅವಳಿಗೆ ನಮ್ಮ ಭಾಷೆ ಅರ್ಥ ಆಗ್ತದಂತೆ ಮಾತಾಡ್ಲಿಕ್ಕೆ ಗೊತ್ತಿಲ್ಲ ಮಾರ್ಯಾರೆ ಅವೇ ನನ್ನ ಸುರತ್ಕಲ್ಡು ನಾಡೋಡು ಎಲೆಕ್ಟ್ರಿಕಲ್ ಕಾಂಟ್ರಾಕ್ಟ್ ನಲ್ಪ ಪ್ರಕಾಶರೇ ಇಡೆ ಹೋಟೆಲ್ ಪೋಲೆ ಉಳ್ಳೇರಿಗೆ ವಿಬಿಎಂಎ ಎನ್ನ ಚಾನಲ್ ದ ಪುದಾರ್ ನೇಮ್ ಏಪಾ ಅವು ನೇಮಯ್ ಅವು ಬರ್ಪಿ ತಿಂಗಳು ಏಪ್ರಿಲ್ಗ್ ಪತ್ತೊಂಜಿ ಪದ್ರಾಡೆಕದಾದನ ಪದಿಮೂಜಕ ಪದ್ನಾಲ ಗೊತ್ತುಜಿ ಆತಿಡ್ಡಿಪ್ಪು ನಾವು ಮೌನ ತುಳು ಲ್ಯಾಂಗ್ವೇಜ್ ಕಲಿ ವನಸಾಂಡ ಕೇಳು ನಾಡ್ಲೆ ಅನ್ನೋನ್ನ ಕಲಿಸಿ ಸೊಬಕ್ಕ ನೀನು ಮನಸಾಂಟ ಅಂದ್ರೆ ಊಟ ಆಯ್ತಾ ಅಂತ ಎಂತ ಸಾಂಬಾರ್ ಅಂದ್ರೆ ಪದಾರ್ಥ ಎಂತ ಅಂತ ಕಜಿಪುದಾದ ವನಿತಾ ಟಿಕೆಟ್ ಕಾಸ್ಟ್ಲಿ ಅಂಡ್ ಓ ದೇವರೇ ಒಂಜಿ ಲಕ್ಷ ಓ ದೇವರೇ ಒಂದು ಇಪ್ಪತ್ತಾಂಡ ಈರ್ ನರ್ತಂದು ಬಲೆಯೋ ಅಂಜವೆ ಒಲ್ಪದಾವು ನೇಮ ನಮ್ಮ ಸುರತ್ ಕಲ್ದ ಅತ್ತ ಮಾರ ಬಕ ಏನನು ತೂತ ಬಂತಾರ ಮಾರ ಇರು ಓಲವು ಓಲ್ತುತಿ ನೀರು ಒನ್ನ ಸಾಂಡ ವನಿತಕ್ಕ ಅಂಚನೆ ಕಜಿಪುದಾದ ಹಾಕೇನು ಕಜಿಪುದಾದ ಅಂದ್ರೆ ಪದಾರ್ಥ ಎಂತ ಅಂತ ಕಜಿಪುದಾದ ಆಂಡ ಮೌನ ಕಾಟಿಪಲ್ಲನಾ ಅತ್ತಿ ಗಣೇಶ್ ಬಿಡಿ ಕಜಿಪುದಾದ ಸಾಂಬಾರ ಏನು ನೋಡು ಮೌನ ನೀನು ಇಲ್ಲಿ ಬಂದ್ರೆ ತುಂಬಾ ತುಳು ಮಾತಾಡ್ತೀನಿ ನಮ್ಮಾಗೆ ಚಂದದಲ್ಲಿ ಮಾತಾಡು ಶೋಭಕ್ಕ ಡಿಪಿಗೆ ವೈಟ್ ಡ್ರೆಸ್ ಫೋಟೋ ಹಾಕುವ ಅಮ್ಮ ನೋಡ್ಬೇಕಂತೆ ಅವಳಿಗೆ ನಾಳೆ ಬರ್ಲಿಕ್ಕೆ ಹೇಳಿದೆ ಟುಗೆದರ್ ಬರ್ತಾಳೆ ಮುಖ ನೋಡ್ಲಿಕ್ಕೆ ಹೇಳು ನಾಳೆ ನಾನು ಟುಗೆದರ್ ಆಗ್ತೇನೆ ಯಾವ ಮೌನ ಸೀರೆಯಾ ಇವನ್ ಕೆಲ್ಸ ಬರೋಚಿ ಕುಳ್ಳಿ ಕಮ್ಮಿ ಆಗ್ಬೇಕ ಬಲೆ ಇನ್ ಅರ್ಥ ಬಲೆಗೆ ಬೊಂಬೈ ಬಿಡ ಅರ್ಥ ಬಲೆ ಬ ಕಾಲ ತರ್ಪಲ್ ವನಿತಲೆ ಎತ್ತಂಬರ್ಪಲ್ಲಿರೇನ್ ಅವಳು ತೋರಿಸಲ್ಲ ಮುಖನ ನನಗೆ ಗೊತ್ತು ಕಾರ್ಬೋರ್ಡ್ ಅನ್ನೋನ್ನ ವನಿತ ರೇತ್ ಕಾರುಂಡು ರಡ್ಡುಂಡಾ ಒಂಜಿ ಕೊರ್ಲಾ ನಮ್ಮ ಟೈಪೋಡ್ ಆಡುಂಡಾವ ತಲ ಬೇಜಾರು ಪೋಚಿ ಎಂಕ್ ಮಂಡೆ ಪೂರ ತಿರ್ಗುನೆಟ್ ಸೆಕೆಟ್ ಆಪುಜಿ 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 ಕರೆ ಪುಡಿ ಎಂಕ್ ಪಿಂಕ್ ಡ್ರೆಸ್ ಅಲ್ವಾ ಅವನಾ ಡ್ರೆಸ್ ಅನ್ನಿಸ್ತದೆ ನಿನ್ನೆ ಹಾಕಿದ್ದು ನಿನ್ನ ಹತ್ರ ಇನ್ಸ್ಟಾಗ್ರಾಮ್ ಉಂಟಾ ಮೌನಾ ಅವಳಿಗೆ ನಂಬರ್ ಕೊಡು ಶೋಭನಿಗೆ ಆಯ್ತಾ ಶೋಭನಿಗೆ ನಂಬರ್ ಕೊಡು ಡೈರೆಕ್ಟ್ ಅಲ್ಲಿ ವಾಟ್ಸಪ್ ಅಲ್ಲಿ ನೋಡ್ಬೋದು ನಾನ್ ದಿನಾ ನೋಡ್ತೇನೆ ಅವಳು ಸ್ಟೇಟಸ್ಗೆ ಆಗ್ತಾ ಇರ್ತಾಳೆ 10 ದಿನ ಗಮ್ಮತ್ ಮಲ್ದೊಲಿ ಕಾಸಿಡು ಒಬ್ಬ ದೇವರೇ ಎಂಡ ರೆಡ್ ಕಾರ್ ಉಂಡು ಅವೇ ಯಾವಿ ರೆಡ್ ಕಾರ್ ಉಂಡು ಅವೇ ಯಾವಿಗೆ ಎಂದು ಕಂಡ ಕನಸು ಯಾವುದೋ ಒಂದು ಚಂದ ಇರೋದು ಒಂದು 30 ಸೆಕೆಂಡಿಗೆ ಯಾನ್ ಒಂಜಿ ಪೋರ್ಪ್ಯಾನ್ ನನ್ನ ಓ ದೇವಾ ದಾದೇ ಮೂರ್ತಿ ಹೂ ದೇವಾ ಲೈಕ್ ಕೊಡ್ತುಜೆರಿಂಕ್ ಕೋಪ ಮೌನ ಲೈಕ್ ಕೊಟ್ಟಿದ್ಯಾ ಮತ್ತೆ ಯಾರು ಲೈಕ್ ಕೊಡ್ಲಿಲ್ಲ ನಂಗೆ ಆಣ್ ಜೋ ಲೈಕ್ ಕೊರಿಯಾರಾ ನನ್ನ ಕಾರು ದಿಕ್ಕುಜಿ
ನನ್ನ ಕಾರ್ಗ್ ಮೈ ಪರತ್ ಮು ಲಾಕ್ಡೌನ್ ಆವು ಅಂಚ ಪರಿಸ್ಥಿತಿ ಉಂಡು ಇತ್ತೆ. ನನ ಪಾಟಲಿ ದಾಲೆಜ್ಜಿ ಬಂದಾಪುಂಡು ಎಂಕಲ್ಲ ಒಟ್ಟು ಟೀನ್ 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 ಟೀ ಬನ್ನೊಂದುಂಡು ದಾಲ ಬರ್ಪಿಜಿಡನ ನಮಕ್ ನೆರಲೆಜ್ಜಿ ನೆರಲೆಜ್ಜಿ ಅಂಚ ಆತುಂಡು ಬೊಕ ಊರುಡು ಕಾರ್ ಮೀನ್ ಕಾರ್ ಮನ್ನ ಬತ್ತು ಇತ್ತೆ ಕೊರಿಯಲ್ಲ ಇಕ್ಕೆ ಕರಿಚಿ ಉಡ್ಡೊಂದಿತ್ತಲ್ಲ ಅಂದಲು ಚುಯಿ ಲೈಕ್ ಕೊರ್ರೆ ಇತ್ತೆ ಲೈಕ್ ಕೊರ್ ಇತ್ತೆ ಗೊತ್ತನಲ್ಲ ಲೈಕ್ ಎಂಚ ಕೊರ್ಪುಂಡು ಎಕರ್ದಿಂಚಿ ಉಡ್ಡೊಂದಿತ್ತಿನ ಲೈಕ್ ಕೊರ್ರೆಗಿ ಏತ್ ಜನ ಆಯೆರ್ ಶಿಲ್ಪಗ್ ಪ್ರಕಾಶ್ ಅಣ್ಣ ಬತ್ತೆರ್ಡ ಪನ್ಲೆಕ್ಕ ಕೆಂಡೆ ಪಂದ್ ಓಕೆ ಓಕೆ ವನಿತ ಪನ್ಪೇನ್ ನನ್ನ ಕಾರ್ ಬೈಕ್ ಉಲಾಯಿ ದೀವೊಡು ವರ್ಮ ವರ್ಮ ಇರೆನಾಂಡೆ ದಾದಾ ಶೋಭಕ್ಕ ಡಿಪಿ ಲೈಕಿ ಎಂಕಿ ಎನ್ಮ ತೋಜಾವನುಂಡು ಎನ್ನ ಈತತ ಎನ್ನ ಐವ ಮುಟ ನೂದು ಮುಟ ಪೋಂದಿತ್ತಿನ ಲೈಕ್ ಇತ್ತೆ ಜನಲ ಕಮ್ಮಿ ಆತೇರ್ ದಾದನ ಲಡಯಾಂಡವರ ಎಂಕಲ್ ಲೈವ್ಡ್ ಗಲಟೆ ಅಂಚ ಇತ್ತೆ ಜನನೆ ಬರ್ಪುಜೆರ್ ದಾದನ ಏರಾ ತಿಕ್ಕ ಬರ್ದೆರ್ ನೆಟ್ಟ್ ಅಂಚಲ ಆಪುಂಡು ವನಿತ ಊರುಡು ತಿಕ್ಕಲೆ ಸೊಬಕ ಸೂಪರ್ ಚಂದ ಇದ್ದ್ಯಾ ಅಂತೆ ನೀನು ಸಿ ಇಂಪ್ರೆಸಿವ್ ನೋ ಒನ್ಮಾಂಡಿ ಮಾಡ ಎಂಗೆ ಎನ್ಮ ತೋಜಾವನುಂಡು ಅವು ಎಂಕಂಚೆನೆ ತೋಜುನು ಬಲೆ ಅನ್ನನ್ನ ದೀಪಿ ತೆಪ್ಪಿ ಶೋಭ ತೆಪ್ಪೊಡಿಗೆ ನನ ಎಲ್ಲೆರ್ದು ಬೊಕ್ಕ IPL ಈಗ ಟಿವಿದಲ್ಲ ಏನೂರ್ಲೆ ನನ್ನ IPL ಜನ ಇಜ್ಜೆರ್ ನೈಟ್ ಸಾಕು ಡಿಪಿ ತೆಗಿಸ ಬೊಕ್ಕ ಓಕೆ ಏಪ್ರಿಲ್ಡ್ ಬರ್ಪಿನಿ ಓ ಏಪ್ರಿಲ್ಡ್ ಬರ್ಪುನ ಇರು ಅವರ ಅಮ್ಮ ಕೇಳಿದಕ್ಕೆ ದಾದಾಪುಂಡೆ ಸೋಬ ಡಿಪಿ ಬಂಡ ಈತ ವಿಡಿಯೋ ಮಂತ ಯೂಟ್ಯೂಬ್ ಮಂಪನಾಗ ಆ ದಾದ ನಿನ್ನ ಯೂಟ್ಯೂಬ್ ವೈರಲ್ ಆಂಡ್ ಅಪಗ ನಿಕ್ ಜನಕುಲ್ಗೆ ಏನುವೆರು ಇರ್ನ ಫೋಟೋ ಪಾಡ್ಲಿ ಇರ್ನ ವೀಡಿಯೋ ಪಾಡ್ಲಿ ದಾದ ಮನ್ಪುವ ಅಂದ ಅನ್ನೊನ್ನ ಯೂಟ್ಯೂಬ್ ಮಂತಿ ಬಕ ನಮ ಪೂರೈಕ್ಲ ಫೇಸ್ ಆದ್ ತೊಡತ ನನ್ನ IPL ಬಿಸಿ ಅಪಗ ದಾದ ಮನ್ಪುವ ಎಂಗ ಭಯಂಕರ ಶಟ IPL ಪನ್ನಗ ಕನ್ನೆ ಕೂರ್ನ IPL ದಿಪ್ಪುನಗ IPL ಶುರು ಆಂಡ್ ಜೈ CSK ಯಾನು ಇದು ಮಲ್ಪುಜಿ ನಾಟ್ ಇನ್ಸ್ಟಡ್ ಎಂಕ್ ಎನ್ನ ಟೀಚಿಂಗ್ ಫೀಲ್ಡ್ ಯಾವ್ ಅಂದ ಅನ್ನೊನ್ನ ಜೈ ಮುಂಬೈ ಅಂದ ಅನ್ನೊನ್ನ ಎಸ್ ಇರೆನ ನಾಲಿ ಪತ್ವೆ ಪುಂಜವೆ ಯಾನ್ ಲೈಕ್ ಕೊರ್ತುಜಿ ಬಂಡ ಇರ್ ಕೊರ್ತಾರ ತೂಜಿ ಈ ಸಲ ಕಪ್ ನಂದೆ ಈ ಸಲ ಕಪ್ಪು ಶಿಲ್ಪಂದಂತೆ ತನುಶ್ರೀರಾಗೆ ಶಿಲ್ಪನ ಕಪ್ಪು ಓ ಕಪ್ಪು ಎಲೆ ಪೊಂಜವೆ ಆಂಜವೆ ಈ ಸರ್ತಿ ಕಪ್ಪು ನಮ್ದೆ ಆಲ್ಲ ತೂಪಲ ಅಂದ್ IPL ಈ ತೂಪನ IPL ಆಲ್ಲ ಉಸಾರುಳ್ಳಲ್ ತೂಯರೆ IPL ಈ ತೂಪನ ಯಾನ್ ತೂಪುಜಿ ಎಂಕ ಇಷ್ಟ ನೆಜ್ಜಿ ಮಾರ್ರೆ ಕಣ್ಣು ತುಲೆರ್ ನಂದಯ್ಯನಿ ಒಂಜಿ ನನ್ ರಡ್ಡ್ ಮಂತಿಜ್ಜಿ ಏರಿ ರಡ್ಡ್ ತಿಂಗೊಲು ಇಜ್ಜಾರ ರಡ್ಡ್ ತಿಂಗೊಲು ಉಂಡ IPL ನನ್ನ ಕಣ್ಣೂರಿನಿ ತನ್ನಾತಿಗೆ ಗೊತ್ತಿಜ್ಜಿ ಹಾ ಚೂರ್ ಚೂರ್ಗೆ ಮೌನ ಏನು ಊಟ IPL ಬಿಸಿ ಆಪರ ಏಪ IPL ಸ್ಟಾರ್ಟ್ ಆಯ್ತು ಮಧ್ಯಾಹ್ನಡ ನೈಟ ಅಂಚನೆ ನನ್ನ ಮಧ್ಯಾಹ್ನ ಒಂಜೆ ಬರ್ಪುನ ಎಡ್ಡೆನ ಅಂದ್ ನನ್ನ ರಜೆ ಆಯ್ತಾ ಶೋಭ ಶಾಲೆ ಪುರ ಲೈಕ್ ಕೊಡಿ
ಸಿತ್ತು ಈ ಹೈಡೆಡ್ ಇಪ್ಪುನಿಯಾ ಹೈಡೆಡ್ ಲೈಕ್ ಕೊಡಿಗೆ ಲೈಕ್ ಕೊಡಿ ಯಾರು ಕೊಡ್ಲಿಲ್ಲ ಎಷ್ಟಾಯ್ತು ಎಂಟಾದಷ್ಟೇ ನನ್ನ ಊರುಡು ಬಾರ್ಡು ಕ್ಲೋಂದು ಐಪಲ್ ತೀರ್ಪು ನೀ ವನಿತಾ ಓ ವನಿತಾರ ಊರು ಇದಿವ್ರತಾ ಯಾ ಬರ್ಪೆವಾ ಎಂಕಿಲ್ಲದ ಅಡ್ರೆಸ್ ಪಲ್ಲ ಯಾ ಬರ್ಪೆ ಇಲ್ಲ ಏಪ್ರಿಲ್ 10 ಬುಕ್ಕ ರಜೆ ಇದನ್ನ ಕಣ್ಣಗ ಕೋರಿ ಉಡ್ಸಿದ್ದ ಕೊಂಚವೇ ಅಷ್ಟು ಲೈಕ್ ಎನ್ನ ಹಾ ಈರ್ ಕೊಡ್ತಾರ ಲೈಕ್ ಗೊತ್ತಿಜ್ಜಿ ಕಣ್ ತೂ ಬರ್ಪುನ ಎನ್ನ ದಾದಂದು ಗೊತ್ತಿಜ್ಜಿ ಇದಿ ಊರು ಹೋಟೆಲ್ ಪುಂಜವೆ ಊರ್ದ ಪುದರ್ಲ ಉಂಡಿ ಅಂಜವೆ ವನಿತಡೆ ಕೇಳಿ ದೋಸೆ ಚಟ್ನಿ ಸೊಲ್ಬೇಕ ನಂಗೆ ಹಸಿವೆ ಆಗ್ತಾ ಉಂಟು ನೀನು ದೋಸೆ ಚಟ್ನಿ ಅಂತ ಹೇಳಿವಾಗ ಜೋರ್ ಹಸಿವೆ ಆಗ್ತಾ ಉಂಟು ಉಂಡು ಇರಾಳ ಕೋರಿಂಡ ಮೂರ್ತಿ ಉಡುಪಿದ ಫೇಮಸ್ ಹೋಟೆಲ್ ಅಂದ ഞാൻ പോത്തിജി ಹೋಟೆಲಿಗೂ ಬೇಗ ಪೋದು ಒನಸ್ ಮಲ್ಪಲಿ ಯಾ ಒನಸ್ ಮಲ್ಪುಜಿ ಶಿಲ್ಪ ಹೆಂಗ್ ಸಪುರ ಅವಡು ಬಣ್ಣದ ಯಾನು ಒನಸ್ವರ ಉಡುಪಿನ್ಯಾನ್ ಸಪ್ರ ಅವಡು ನನ್ನ ಟಿವಿ ಫುಲ್ ಬಿಸಿ ಕಿದಿಯೂರ ಅಂದ್ ಊರುಂಡು ಹಾ ಉಂಡು ಆಂಜೋ ಗೊತ್ತಿಜ್ಜಿಗೆ ವನಿತಾ ಒಂಜಿ ಸಾರ ಉಂಡಾ ಅರೆ ಬರ್ರೆ ಕಾಸಿಜ್ಜಿಗೆ ಫಾರಿನ್ದು ಈ ಅಡ್ಜು ಒಂಜಿ ಸಾರ್ ರೂಪಾಯಿಗೆ ಏನೊಂದುಂಡು ವನಿತಾ ಬೆಟ್ಟಿಂಗ್ ಪಾಡ್ರೆ ವನಿತಾ ಅಂಡ ಕಾಸಿಜ್ಜಿ ಪಾಪ ಇಜ್ರಲ್ಲ ಬೊಕ ಒನಸ್ ಆಂಡವನ್ ಪೈಜಿ ನೆಜ್ಜಿ ಬೀಟ್ರೂಟ್ ಕಜಿ ವನಸ್ ಸಪುರ ಆಪುಜಿ ಒನಸ್ ಬುಡ್ಡ ಸಪುರ ಆಪುಜಿ ಬೊಕ ನೈಟ್ ಒನಸ್ ಮಂತುಜಿಂದ ಸಪುರ ಆಪೆರಿಗೆ ಉಡುಪಿ ಯಾನ್ ಪೋವಂದಿನ ಹೋಟೆಲ್ ಇಜ್ಜಿ ಅಂದ ಓಡೆ ಮಾತ ಪೋತಾರೆ ಇರು ಹೋಟೆಲ್ಗ್ ಉಡುಪಿಡ್ ಉಂಡು ಹೋಟೆಲ್ ದುರ್ಗಾ ಇಂಟರ್ನ್ಯಾಷನಲ್ ಬಾರಿ ಪೂರ ಗೊತ್ತುಂಡತ ಮೂರ್ತಿಗ್ ಪನ್ಪೆರತ ಮೂರ್ತಿ ಚಿಕ್ಕದಾದರು ಕೀರ್ತಿ ದೊಡ್ಡದು ನಮ್ಮ ಸುಜಿ ಬಲ್ತೇನಾ ಶಾರದಾ ಇಂಟರ್ನ್ಯಾಷನಲ್ ನನ ಊಟ ಬಿಟ್ರೆ ಸಪುರ ಆಗಲ್ಲ ಯಾಕೆ ಐಕ್ ಕೊರ್ಪುಜಿ ನನ್ನ ಯಾಕೆ ಆಗುದಿಲ್ಲವಾ ಬಿಟ್ಟಿದ್ರೆ ಹಾಕ್ತಾರೆ ಆದ್ರೆ ಬೇರೆ ಏನಾದ್ರು ಲೈಟ್ ವೈಟ್ ಆಗಿ ತಿನ್ಬೇಕು ಸಾಯಿ ಹೋಟೆಲ್ ಸಾಯಿ ಬೊಕ ಶೋಭಾ ಕೊರಿಯನಾ ತನುಶ್ರೀಗ್ ಸಬ್ ಮಲ್ತನಾ ವನಿತಾ ಒಂಜಿ ಸಾರ ತಿಕ್ಕಲಿ ಈರು ವೀಕ್ ಆತಿನ ಗೊತ್ತಾಪುಜಿ ಎನ್ನ ಗೊತ್ತಾಪುಜಿ ವೀಕೈನ ಫಾಸ್ಟ್ ಹೋಟೆಲ್ಗ್ ಮಾತ್ರ ಪೋಪುನಯ ನೀರ್ ಮಲ್ಲಾರತ ಅನ್ನನ್ನಗ್ ಪೂರ ಗೊತ್ತುಂಡು ಬಟ್ ಓಲಿ ಆಯಿಲ್ ತಿನ್ಪಿನ ಕಮ್ಮಿ ಮಲ್ಪೊಡು ಅತೆ ಯಾನ್ ಎನಕ ಇಲ್ಲಡ ಎಣ್ಣೆದ ವಸ್ತು ದಾದ ಎಂಕ ದಾಲ ಮನ್ಪುಜಿ ಮಂತನ ಚಪಾತಿ ದೋಸೆ ಇಡ್ಲಿ ಆ ಚಿತ್ರಾನ್ನ ಆತೆ ಬೊಕ ಎನ್ನಡೆ ಕೈಪುನ ವಸ್ತು ದಾಲ ಇಜ್ಜೆಂಗ ಇಲ್ಲಾಡ್ ಮಧುವನ್ ಮಣಿಪಾಲ್ ತಿರ್ಗವೆ ಬಲ್ಲೆ ಅನ್ನನ ತಿರ್ಗವೆ ತಿರ್ಗವಲ್ಗೆ ಬೋಲೆ ಫಿಶ್ ಫ್ರೈ
ಫಿಶ್ ಫ್ರೈ ಎನ್ನ ಪಾಂಡಲ ಯಾನ್ ಒಂಜಿ ಇಂಚ ತಿನ್ಪುನ್ ಜಾಸ್ತಿ ತಿನ್ಪುಜ ಮೂರಾಣಿ ಒಟ್ಟ ಇತ್ತದ ಬೊಕ ತಿಂತಿನ ಹೆಜ್ಜೆ ಬೊಕ ಮೀನ್ ಹೆಜ್ಜೆ ಅನ್ನತ್ತೆ ಮನ್ಪದ ಮೀನು ಊಲ ಮಂದಿಜೆ ಅನ್ ಒರ ತಿನ್ಪೆತ ಬೊಕ ಇಜ್ಜ ಅವು ಇಲ್ಲದಕ್ಲೆ ಮನ್ಪು ಉಡುಪಿ ವುಡ್ಲೆಂಡ್ಸ್ ಹೋಟೆಲ್ ಫೇಮಸ್ ಹೌದಾದ ಫಿಶಿಯಾ ಶಾರ್ಟ್ ಕಟ್ ಶಾರ್ಟ್ ಕಟ್ ಫಿಶ್ ಪಂಡ ಮೀನು ಭಾರತಕ್ಕ ಮಂಗಳೂರು ಬನ್ಸ್ ಇಷ್ಟನಾ ಹಾ ಇಷ್ಟ ಚಟ್ನಿ ಹಾಕಿ ತಿನ್ಬೇಕು ಅರ್ನ ತಮಿಳ್ ಲ್ಯಾಂಗ್ವೇಜ್ ಅಲ್ಲ ತಮಿಳ್ ಲ್ಯಾಂಗ್ವೇಜ್ಗೆ ಯಾವ ಆಪ್ ಡೌನ್ಲೋಡ್ ಆಪ ದೇಶ್ ಕನ್ನಡ ಎನನು ತಿರ್ಗಾರ ಒಂದು ಎನ್ಪ ಕೆಜಿ ಇಲ್ಲ ಅಬ್ಬಾ ಆಡ್ಜು ಎನ್ಪ ಕೆಜಿ ಉಂಡಿಗೆ ಮಾರ್ರೆ ನಾಳಿದ್ದು ನಾಳಿದ್ದು ಟ್ರೈ ಮಾಡುವ ಅಂತ ಇದ್ದೇನೆ ಎಂತ ಬನ್ಸಾ ಮಾಡು ನಂಗೆ ಒಂದ್ ಎರಡು ಕೊಟ್ಟು ಕಲಿಸಾಯ್ತಾ ಮೌನ ಬನ್ಸ್ ಮಾಡಿ ಕೊಡುವ ಬಾ ಮೌನ ರಿಪ್ಲೇಸ್ ಹಳ್ಳಿ ಮನೆ ವಿಲೇಜ್ ರೆಸಿಪಿ ಓಕ ಅದು ಬನ್ಸೆಲ್ಲ ನಾನು ಮಾಡ್ತೇನೆ ಗೊತ್ತು ನನ್ಗೆ ಮಾಡ್ಲಿಕ್ಕೆ ಯಾನು ಜಾಸ್ತಿ ಅಡಗೆ ಪೋಪು ನೋಡ್ಲ ಈರ್ ಕಾಸ್ತಾರತ ಎಂಕ್ಲ ಇಷ್ಟ ಬನ್ಸು ಚಟ್ನಿ ಇಡದಿ ನೋಡು ಆಯ್ಕ ಏನ್ ಕಾಲಿಲ್ಲ ತಿನ್ಪವು ಯಾವ್ದಕ್ಕ ಬನ್ಸಕ್ಕ ಓಕೆ ನನ್ನ ವನಿತ ಊರುಗೂ ತಿಕ್ಕಗ ಅಂದ ಮಾರ ಅಲ್ಪ ಓಪನ್ ಅಲ್ಪ ಓಪನ್ ನನಗ ಮಕ್ಕ ಬರ್ತದಲ್ಲ ಇವಾಗ ಅತ ವನಿತಾ ಲೈವ್ ಬರ್ಪು ಜಲ್ಗೆ ಚಾ ಪೊಡಿ ಪೋಡಿ ಕನ್ನಲೆ ಚಾಪುಡಿ ಹೋಗಿ ಹೋಗಿ ಸಸ್ಯಾಹಾರಿ ಹತ್ರ ರೆಫರ್ ಕೇಳದ ಊಟ ರೀ ಹಾ ಪುರುಷೋತ್ತಮ ಅವ್ರೆ ಊಟ ಆಯ್ತು ಚಾ ಚಾಕೆ ಎಲ್ಲ ಸೂಪರ್ ಹೌದು ತಿಕ್ಲೆ ಅಣ್ಣನ್ನ ತಿಕ್ಲಿ ಈ ಸರ್ತಿ ಅನ್ನನ್ನ ಬಣ್ಣದ ಮಾತ ಹಾಕ್ವೇರವೆ ತಿಕ್ಲೆ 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 ಬರಂದಿಲ್ಲೇರು ನೀವ್ ಎಲ್ಲಿ ಇರೋದು ಮ್ಯಾಮ್ ನಾವು ಮ್ಯಾಂಗ್ಳೂರಲ್ಲಿ ನಮ್ದು ಮಂಗ್ಳೂರ್ ಆಯ್ತಾ ಭಾಷೆ ನೋಡ ಗೊತ್ತಾಗುದಿಲ್ಲ ತುಳು ಅವರು ಕರಾವಳಿ ಸೈಡ್ ಅಂತ ಅದೇ ಕರಾವಳಿ ನಮ್ದು ಮಂಗ್ಗಳೂರು ನಿಮ್ದೆಲ್ಲಿ ಪುರುಷೋತ್ತಮ ಅವ್ರೆ ಎನ್ನ ನೆಟ್ ಖಾಲಿಯೇ ಬಾಯ್ ಶಿಲ್ಪ ಬಾಯ್ ಎಲ್ಲ ಟುಗೆದರ್ ಪಾಡುವ ಜಾಯಿನ್ ಅಲ್ಲ ಯಾನು ತಿಕ್ಕಂಡ ನಾನ್ ವೆಜ್ ಮಾತ್ರ ಬಟ್ರೆ ಈ ಟೆನ್ಷನ್ ಮನ್ಪಚ್ಚಿ ಯಾರ್ದು ಎತ್ತು ಕೊರ್ಪೇರ ಯಾರು ಮಾತ್ರ ದೂರ ಕುಲೇರು ಇದು ಏತು ತಿನ್ಪರ ಆತದಿಲ್ಲ ಬಿಲ್ಲಾರು ಕೊರ್ಪಿನಿ ಹಾ ಹೌದು ಫಿಶ್ ನಮ್ಗೆ ಇಲ್ಲಿ ಅದೇ ಅಲ್ವಾ ಮೀನು ಊಟ ಅಣ್ಣನ್ನ ದಾದ ತಿರ್ಗವನು ಓ ದೇವಾ ವೆಜ್ ನಮ್ಮ ಇಜ್ಜ ಆರ್ತಿನಿ ವೆಜ್ ಆರ್ತಿನಿ ಹಾ ಓಕೆ ಹಾ ನಿಜ ಬಲ ಎಲ್ಲ ಬರ್ರೆ ಗೊತ್ತಾಪುಣ ನಿಕ್ ಚಾನಲ್ ಬರ್ರೆ ಗೊತ್ತಾಪುಂಡ ಟುಗೆದರ್ ಪಾಂಡ ಟುಗೆದರ್ ಪಾಂಡ ಎನ್ನ ಪೋಸ್ಟ್ ಲಿಂಕ್ ಉಪ್ಪುಂಡು ಆ ಲಿಂಕ್ ಒತ್ತುನಾಂಡೆ ಎಂಕ್ ನೆಟೆ ಗೊತ್ತಾಪುಂಡು ಯಾನ್ ಮುಲ್ಪ ಅಕ್ಲೆನ್ ಇನ್ವೈಟ್ ಮನ್ಪುವೆ ಬಕ್ಕ ಈ ಅರ್ಧ ಈ ಸೈಡ್ ಯಾನ್ ಇತ್ತನ ಈ ಸೈಡ್ ಈ ಉಪ್ಪು ಪಾತೆರ್ರೆ ಬರೋಲಿ ಮಟನ್ ಫಿಶ್ ಚಿಕನ್ ಮಟನ್ ಪೀಸ್ ಚಿಕನ್ ಆವು ಕೊರ್ಪೆ ಕಂಜುಸ್ ಮಲ್ಪುಜಿ ಮೂರ್ತಿ ಎಂಕ್ಲ ಬಾರಿ ಇಷ್ಟಯೇ ಆಯ್ತಾ ಬನ್ನಾಗ ಗಟ್ಟಿ ಕಾಸ್ಕಂಡಲೆ ಮೂರ್ತಿ ಯಾಲ್ನ ಬರ್ಪೆ ಎಂಕ್ ನಾನ್ ಬಟರ್ ಚಿಕನ್ ಬೊಕ್ಕ ಜ್ಯೂಸು ಬಕ್ಕ ಕಬಾಬು ಬಕ್ಕ ಇದು ಎಂಚಿನ ಅವೆಂಚನ ಕಡಾಯಿ ಹೌದ ತಿನ್ಪೆ ಯಾನ್ ಏತ್ ತಿನ್ಪೆ ಆತತ ಕಾಸಿರ್ ಕೊರೊಡು ಅನ್ನನ್ನ ಪ್ಯೂರ್ ನಾನ್ ವೆಜ್ ಇರೆಗ್ಲ ಕೊರ್ಪೆ ಬಲೆ ಒಂಜಿ ಚೂರು ಬಂಗ ಆಪುಂಡು ಮಲ್ಲೆಜ್ಜಿ ಬೊಕ್ಕ ಬರ್ಪೆ ಅವು ಈ ಫಸ್ಟ್ ದೇಶ್ ಕನ್ನಡ ಡೌನ್ಲೋಡ್ ಮಲ್ಪು ಒಂಜಿ ಸಾರ ಬೋರ್ಡು ಒರ ಕುಲ್ಲುಗನ ವಂದಿತ
ಏನ್ ಪೂರ ನಾನ್ ವೆಜ್. ವನಿತಕ್ಕ ವನಿತ ಪೋಪುನ್ಗೆ ನಾನ IPL ಸ್ಟಾರ್ಟ್ ಅಂದ ಜನಕ್ಲ್ ಈತಲ್ಲ ಬೊಕ್ಕ ಪೈರಿ ಎಲ್ಲ ಶೋಭಾ ಅದೇ ಒಂಜಿ ಆಳು ವನಿತ ಲೆಪ್ಪರೆ ಮೂಲು ಶೋಭಾ ಲೆಪ್ಪರೆ ಅಂಡು ಜಗದೀಶ್ ಬಂಗೀರ ಹಾಯ್. ಲಿಂಕ್ ಸೆಂಡ್ ಮಲ್ಪುಲೆ ವಾಟ್ಸಪ್ ಬುಕ್ಕ ವಾಟ್ಸಪ್ ಆಪುಡ ಸೆಂಡ್ ಮಲ್ಪರೆ ಟುಗೆದರ್ ಜಾಯಿನ್ ಆವೊಲಿ ವಾಟ್ಸಪ್ ಸೆಂಡ್ ಮಲ್ತುಡ ಯಾನ್ ವಾಟ್ಸಪ್ ಸೆಂಡ್ ಮಲ್ಪೆ ನಿಕ್ ಬೊಕ್ಕ ಲಿಂಕ್ ಪೋಸ್ಟ್ ಡುಪ್ಪುಡೆನ್ನ ಚಾನಲ್ ಪೋಸ್ಟ್ ಪೋದು ಅಲ್ಪ ಉಪ್ಪುಂಡು ಚಾನಲ್ ಪೋಸ್ಟ್ ಎನ್ನ ಚಾನಲ್ ತೂಪರೆ ಪೋಸ್ಟ್ ಡುಪ್ಪುಂಡು ಕಡುಪುರ ಲಿಂಕ್ ಯಾನ್ ವನಿತಾ ಏತ್ ದಿನ ಉಲ್ಲರ್ ಊರುಡು ಸಾಲೆ ಸ್ಟಾರ್ಟ್ ಆಯಿನಟೆಲ್ ಉಳ್ಳಾಲ ನನ ಒಂಜಿ ತಿಂಗಳು ಉಂಟುಳ್ಳಾಲ ಏಪ್ರಿಲ್ ಮುಟ ಯಾನ್ಲ ಇಜ್ಜಿಂಡನ IPL ತಾ CSK ಏಪ ಪಗೆಲ್ಡ ರಾತ್ರಿಡ IPL ಪನ್ನೆ ಪಗೆಲ್ಡ ರಾತ್ರಿಡ ಓಕೆ ಬೊಕ್ಕ ಟ್ರಾನ್ಸ್ಲೇಟ್ ದಾಲ ಸೆಂಡ್ ಮಲ್ಪುವೆ ಮಲ್ಪೆ ಕಡುಪುರ ಯಾನ್ ರಡ್ಡ್ ಮಂತ್ ಉಳ್ಳಾಲಿಗೆ ವನಿತ ಉಂಡನ ಓ ದೇವರೇ ಯಾನ್ಲ ಎಲ್ಲ್ಯಾಡ್ ಬೊಕ್ಕ IPL ಹಾಯ್ ಮಾಮಿ ಹಾಯ್ ಮ್ಯಾಮ್ ಆಂಡ್ ಮಾಮಿ ಜಗದೀಶ್ ಬತ್ತೇರು ಮಧ್ಯಾಹ್ನ ಜನ ಇಪ್ಪೆರ ತೂಕ ಮಧ್ಯಾಹ್ನ ಬತ್ತೂಕ ರಾತ್ರಿ ಪಗೆಲು ಉಂಡು ಆಪುಜಿ ಅವಳು ಪೂರ ದಾಲ ಇಜ್ಜಿ ಗ್ಯಾಸ್ ಪೂರ IPL ಆವಂದ್ ಹತ್ತು ದಿನ ದಾದ ಮಲ್ಪುನ ಅಲ್ಪ ಊರುಡು ಲಿಂಕ್ ಓಕೆ ಬಾಯ್ ಗುಡ್ ನೈಟ್ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಓಕೆ ಮ್ಯಾಮ್ ಗುಡ್ ನೈಟ್ ಓಕೆ ಜಗ್ಗು ದಾದಾ ಗುಡ್ ನೈಟ್ ಎಂಕುಲ ರಜೆಟ್ ಬಿನ್ನೆರ್ ಕಟ್ಟುನಿ ಟ್ರೈನಿಂಗ್ ಉಂಡು ಎಂಕ್ ಇಲ್ಲದ ಕೈತಲ್ ಸ್ಕೂಲ್ ಜಾಬ್ ಆಂಡ್ ನನ ನ್ಯೂ ಸ್ಕೂಲ್ ಅಂದ ಎಡ್ಡೆಂಡು ಮುಟ್ಟಾಂಡತ ನಿಕ್ ದೂರ ಪೋವಡುಂದಿಜ್ಜಾತ ಈ ರಜೆಟ್ ದೂರ ಪೋಪ ಯಾನ್ಲ ರಜೆಟ್ ಎಂಕುಲು ಉಪ್ಪುಜಿ ಮೆಗ್ದಿ ಬರ್ಪರತ ನಮ ನನ ಮೆಗ್ದಿ ಬತ್ತಿ ಡೈಲಿ ಬ್ಲಾಗ್ ಅವ ಎನ್ನ ಎನ್ನ ಮೆಗ್ದಿನ ಮಗೆನೆ ಯಾವ್ ಎಂಕ್ ದೊಡಮಾ ಲೈವ್ ಮಾಡನ ವಿಡಿಯೋ ಮಾಡನ ಶಾರ್ಟ್ ಮಾಡನ ನಾನ್ ಹಿಡಿತೆನೆ ಮೊಬೈಲ್ ನೀವ್ ಮಾಡಿ ಬರ್ರಿ ಆಯನೆ ಪತ್ತುಂಡು ಕಶ್ಮಾ ಬನ್ನ ಪತ ಬರ್ಪಿ ಬಲ್ತೊಂದು ಲಾಗ್ ಮಾಡಲ್ವಾ ಪಂಡದು ತೆತ್ತಿ ದೀಪಿನಿ ಅನ್ನೊನ್ನ ಮ್ಯಾಮ್ ಆಂಡ್ ಮಮ್ಮಿ ಇದು ಉಸರಾಯರೆ ಡಾಕ್ಟರ್ ಕ್ಲಿನಿಕ್ ಪೋದು ಬತ್ತಾರ ಮ್ಯಾಮ್ ಡಾಕ್ಟರ್ ದಾದ ಪಂಡೇರು ಪಂಡ ಕಣ್ಣು ಉರಿ ಒಂದಿತ್ತುಂಡು ಈಟ್ ಪಂಡೇರು ಈಟ್ ನೀರ್ ಪರ್ಲೆ ಸರಿಟ್ ಬೊಕ ಬೊಂಡ ಮಾತ ಪರ್ಲೆ ಪಂಡೇರು ಯಾನ್ ನೀರ್ ಬರ್ಪುಜಿ ಜಾಸ್ತಿ ಇತ್ತೆ ಅಡೆಗೆ ಕುಲ್ಲುಂಡು ಅಂಚ ನೀರ್ ಕಮ್ಮಿ ಆತುಂಡಿಯ ವನಿತಾ ಕಟಿಲಿಗ್ ಬಲೆ ತಿಕ್ಕುಲೆ ದಾದ ಬೋಡ ಅನ್ನು ಅನ್ನ ದಾದ ಬೋಡು ಇಂಕ ಐನ್ ಕೆಜಿ ಚಾಪೊಡಿ ವನಿತ ಚಾ ಪೊಡಿಗೆ ಸೋಬುದಾದಯ ಅಮ್ಮ ಫ್ರಿಡ್ಜ್ ದೀಬೊಕ ದಾಲ ಆಪುಜಿ ಹಾ ಅಕ್ಕ ಎಂಚ ಉಲ್ಲಾರೆ ತುಳು ಎಡಿಟರ್ಸ್ ಯಾನ್ ಸೌಖ್ಯ ಟಾಟಾ ಪುಂಜವೆ ಟಾಟಾ ಟಾಟಾ ಆವಿಯೆ ಅಂಜವೆ ಬಾಯ್ ಬಾಯ್ ಇಡೀ
ಏತ್ ಫುಲ್ ಲೈವ್ ಮಲ್ಪರಕ ಏತ್ ಪೊರ್ತು ಮುಟ್ಟ ಲೈವ್ ಮಲ್ಪರಕ ಹೆಚ್ಚಿ ಜನ ಏತ್ ಪೊರ್ತು ಮುಟ್ಟ ಪೆರಾದ ಮುಟ್ಟ ಮಲ್ಪ ಇತ್ತೆ ಟೈಮ್ ಏತಾಂಡು 9:54 ಒಂಜಿ 10 ಗಂಟೆ 10:30 ಮುಟ ಮಾತ್ರ ಬೊಕ್ಕ ಇಜ್ಜಿ ವನಿತಾ ಎಲ್ಲೆ ಗಂಟು ಮುಟ್ಟೆ ಕಟ್ಟುನಾ ಅರೆಗ್ ಸಬ್ಬುಂಡು ಎಡ್ಡೆ ಏರೆಗ್ ತುಳು ಎಡಿಟರ್ಸ್ಗ ಚಾನಲ್ ಉಂಡಾ ಇದೆ ಚಾನಲ್ ಉಂಡಾ ಅಕ್ಕ ಪ್ಲೀಸ್ ಎಂಕ್ ಸಬ್ಬಾಲೆ ಇದು ಏತ್ ಜಲ ಸಬ್ಬ ಆಯ್ತುಂಡಿರೆಗ್ ಚಾನಲ್ ಉಂಡಾ ಆಲ್ ದ ಬೆಸ್ಟ್ ವನಿತಾ ಎನ್ನ ಚಾನಲ್ ಕಮೆಂಟ್ ಪಾಡ್ಲೆ ಸಾಪೆ ಎಂಕ್ ಇತ್ತೆ ಬರ್ರೆ ಆಪುಜತೆ ಲೈವ್ ಎಂಡ್ ಆಯ್ಬಕ್ಕ ಬರ್ಪೆ ಎನ್ನ ಒವ್ವಾಂಡಲ ವೀಡಿಯೋಗು ಬೊಕ್ಕ ಶಾರ್ಟ್ ವೀಡಿಯೋಗು ಒಂಜಿ ಕಮೆಂಟ್ ಪಾಡ್ದ್ ಬುಡ್ಲೇವೆ ಎಂಕ್ ಸಬ್ಬಾದ್ ಕಮೆಂಟ್ ಪಾಡ್ಲೆ ಯಾನ್ ಇರೆಗ್ ಕನೆಕ್ಟ್ ಆಪೆ ಏತುಂಡು ಶೋಭಾ ಮೂಲು ಶೋಭಾ ಕೋಟಿ ಅನ್ಲತೆ ಅರೆಗ್ಲ ಉಂಡವೆ ಚಾನಲ್ ಆರ್ಲ ಮನ್ಪೇರು ಬೊಕ ಮೂರ್ತಿ ಕೃಷ್ಣ ಉಲ್ಲೇರ್ ಥ್ಯಾಂಕ್ ಯು ಅಂದಣ್ಣ ಎಂಕುಲು ಚಾತ ಬಡಿಕನ ಬನ್ನಗವ ಎಂಕ್ಲೆ ಮೂಲು ಚಾತ ಬಡಿತನೆ ಸಮಸ್ಯೆ ಮಿಸ್ ಯು ಅನ್ನಣ್ಣ ಇದನ್ನ ಶಾರ್ಟ್ ವಿಡಿಯೋ ಬಾರಿ ಶೋಕ್ ಉಂಡಕ್ಕ ದೇ ದೇವರೇ ಬಂದು ಈ ಪದ್ಯ ಅಂದ ಫುಲ್ ಮುಪ್ಪಕ್ಕೆ 30K ಮುಟ್ಟ ಪೋತು ರನ್ನಿಂಗ್ ಆ ಒಂದೆಂಡವು ಥ್ಯಾಂಕ್ ಯು ಎಂಕ್ ಕನೆಕ್ಟ್ ಐಟ್ ಮೆಸೇಜ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಯಾನ್ ಇರೆಗ್ ರಿಟರ್ನ್ ಕೊರ್ಪೆವೆ ಚಾ ಪೊಡಿ ಬೋಡು ಎಂಕ್ ಚಾ ಮಸ್ತ್ ಆವೊಡು ನೀರ್ ಸೋಪ್ ಆಕ್ಟಿಂಗ್ ಮಲ್ತ್ ಅಂದವು ಮಾತೆಲ್ಲ ಕಾಲ್ಪು ಪನ್ಪೇರ್ ಅಲ್ಪರೆ ವಾನ ಮನದ ಆಕ್ಟಿಂಗ್ ಮಾರ ನಿನ್ನ ಅಂದ್ ಮಂಚಿನತ ಎಂಕ್ ಇಷ್ಟ ಆಕ್ಟಿಂಗ್ ಮಾತ ಎಂಕ್ ಮಸ್ತ್ ಇಷ್ಟ ಆಕ್ಟಿಂಗ್ ಮನ್ಪರೆ ಕಾಮಿಡಿ ಅವಕ್ ಮಾತ ಉಂಡತೆ ಎಂಕ್ ಮಸ್ತ್ ಇಷ್ಟ ಎಂಕ್ ಆಕ್ಟಿಂಗ್ಲ ಇಷ್ಟ ಇಂಚ ಮನ್ಪುನಾಂಡ ಆಂಡ ಜನ ಇಜ್ಜೆರ್ ಎಂಕ್ ಮನ್ಪರೆ ಓಕೆ ಬಾಯ್ ಪುಂಜವೆ ಓಕೆ ಅಂಜವೆ ಬಾಯ್ ಇದೀಗ ಪಿಕ್ಚರ್ ಪೋತಲೆ ಅಕ್ಕ ಅಂದಿಲ ಎತ್ರ ಪೋಪೆಯನ್ ಯಾನ್ ಇತ್ತೆ ಪಿಕ್ಚರ್ ಒಂಜಿ ಪಿಕ್ಚರ್ ಇತ್ತೆ ಅರವಿಂದ್ ಬೋಳರ್ನ ಚಾಪ್ಟಾಡ್ ಇತ್ತೆ ಅವು ಮರ ಸುರೇಶ್ ಡಾಕ್ಟರ್ನ ಮಗನತೆ ಐಟ್ ಚಾಪ್ಟಾಡ್ ಇತ್ತೆ ಶೋಭನ ಇಲ್ಲಾಗ್ ಪೋಪಿನಿ ಯಾನ್ ಬಾಯ್ ಅನ್ನಣ್ಣ ವನಿತ ಈ ತಿಕ್ಕು ಯಾಳ್ನ ಎಲ್ಲ ಒಟ್ಟಿಗೆ ಪೋಯಿ ಶೋಭನ ಇಲ್ಲಾಗ ಅಳ್ನ ಇಲ್ಲಡ್ ಗಮ್ಮತ್ ಕೋರಿ ಮೀನ್ ಪೂರ ಮಂತ್ ತಿನ್ಕ ಅಲ್ ಬಿರಿಯಾನಿ ಮಾಸ ಪೂರ ಮನ್ಪೊಲಿ ಯಾನ್ ಈ ಪೂರ ಪೋಯಿ ಅವ ದಾವಾ ಪಿಕ್ಚರಕ ಒಂದು ಚಾಪ್ಟರ್ ಚಾಪ್ಟರ್ ಪಿಕ್ಚರ್ ಉಳ್ಳೆ ಅರವಿಂದ್ ಬೋಳಾರ್ ಬುರ್ಲಿರ್ ಆರು ಉಳ್ಳೇರ್ ತೂತಾರ ಹ್ಯಾಪಿ ಜರ್ನಿ ವನಿತಾ ಎಂಗಲ್ಲ ಬಂಗಾರ ಮಾತ ಅರವಿಂದ್ ಬೋಳಾರ್ ಕುನಪ್ಪುನ ಯಾನ್ ಕಲ್ಕುನ ಅವು ಪೂರ ಆಕ್ಟಿಂಗ್ ಉಂಡಾಯ್ತು ಪಿಕ್ಚರ್ ಉಂಡು ಬಕೊಂಜಿ ಪಿಕ್ಚರ್ ಮಂದರ್ ಮಾರ ಸುರತ್ ಕಲ್ಲಿತ್ತ ಯಾನ್ ಥ್ಯಾಂಕ್ ಯು
ಅಮ್ಮ ಆಯ್ಗೊರಿ ಕೆಪ್ಪೆಗೆ ಹಾಕ್ಯದತ್ತು ಹಾಕಿದೆ ಓಪಿಚಾರಂದು ಗೊತ್ತಿಜ್ಜಿ ಶೂಟಿಂಗ್ ಇಟ್ಟು ತಾಂಟೊಂದು போய் ನೀಕು ಹೌದಾ ಅದನ್ನ ಗೋಪಿಚಾರ ಬಕ್ಕ ಲಾಕ್ ಡೌನ್ ಅಣ್ಣ ಓದ್ತಿನ ಬೈದಿನ ಗೊತ್ತಿಜ್ಜಿ ಹ್ಯಾಪಿ ಜರ್ನಿ ವನಿತಾ ಶೀತ ಅದು ತಾಯ ಬರೋದು ಇನ್ನ ಅಕ್ಕ ವನಿತಾ ಅಕ್ಕ ತಿಕ್ಲಿ ಹೋಳಿಗೆ ಅದ್ದ ಸತ್ಯನಕ್ಕ ನೀರೇನ ಮಲ್ಲ ಫ್ಯಾನ್ ಉಂಡಾ ಈರೆಡ ಪಿಕ್ಚರ್ ಏನ ಪಿಕ್ಚರ್ ಚಾಪ್ಟರ್ ಚಾಪ್ಟರ್ ತುಳು ಪಿಕ್ಚರ್ ಚಾಪ್ಟರ್ ನಿಜ ನಿಜ ಉಂಡು ಚಾಪ್ಟರ್ ಪಿಕ್ಚರ್ ತುಳು ಅರವಿಂದ್ ಬೌಳರ್ ಉಂಡೇರು ಸುರೇಶ್ ಡಾಕ್ಟರ್ ಇದ್ರು ಯಾರು ನಮ್ಮಗೆ ಇತ್ತಿನ ಆ ಓಲ ಆತಿನ ಗೊತ್ತಿನ ದೇವಸ್ಥಾನಡ್ ಆತಿನ ಶೂಟಿಂಗ್ ನಮ್ಮ ನಾಗನ ಅಂದುಲ್ಲತೆ ಅವಳು ಬೇತಿದಾದ ಬೋಡು ಎಂಕ್ ಬಿಸ್ಕಿಟ್ ಚಾಕ್ಲೇಟ್ ಅಪುರ ಬೋಡು ಓಲು ಗೊತ್ತುಂಡೆ ನಮ್ಮ ನಾಗನ ಮೇಯ್ನ್ ಓಲು ಪುನ್ ಕುಡ್ಲಡ್ ತಮ್ಮಿಲ ಮಾತ ಮೈಪಿನ ಪೊಪ್ಪ ಕುಡುಪು ಕುಡುಪುಡ ಆತಿ ಶೂಟಿಂಗ್ ಅವ ನೀರುಂಡ ತೈಟ್ ಯಾನ್ ಇಲ್ಲಡಿ ಇತ್ತೆ ವನಿತಕ್ಕ ಯಾನ್ ಕಾಲ್ಡ್ ಇತ್ತೆ ವನಿತಕ್ಕ ಕಾಲ್ಡ್ ಇತ್ತಲ್ಲಿ ಯಾನ್ ಮ್ಯಾಮ್ ವಾಯ್ಸ್ ಸೌಂಡ್ ಇಜ್ಜಿ ವಾಯ್ಸ್ ಪಂಡ ಒಂತ ಫೋನ್ ಮಾತ್ರ ಶೀತ ಆತನು ಒಂತ ವಾಯ್ಸ್ ಪೋಂಡೆನ್ನ ಮಸ್ತ್ ಬೋ ಶೀತ ಬಂಡ ಇತ್ತೆಲ ಆತೆ ತರೆ ದರ್ಪೆರ ತರ ದುಂದನ ಉಂಡೆ ಇಂಕ್ ತರವೇನೆ ಏತ್ ಮಾತ್ರ ಬರ್ಪುನೆ ಯಾನ್ ಯಾನ್ ಟಾನಿಕ್ ಬರ್ದು ಬತ್ತಿನಿಗೆ ಈ ಎಡ್ಡೆ ಟಾನಿಕ್ ಬರ್ದಾರದು ಗೊತ್ತಾಂಡ್ 14 ಓ ಅಂದ ಯಾರೆಗ ಅಲ್ಲ ಮಾನಿಟೈಸ್ ಚಾನಲ್ ಅಂಚನ ಓ 14 ಯಾರನ್ನ ಸಬ್ಬ ಯಾನಿರೆ ಬ್ಲೂ ಕೋರಡ ಇರು ಚಾನಲ್ ಉಂಡತೆ ಪುಕ್ಕಡೆದಾಯಿ ಬ್ಲೂ ಕೋರ್ ಅಂದ ಕುಲ್ಲುನು ಚಾನಲ್ ಉಂಡತ ಇರು ಹೀರೋ ಇರಕ್ಕ ಆಂಡ ಹೀರೋ ಇರ್ ಮನ್ಪಾಯೆರ್ ಆಂಡ ಓಲ ಅಂಚ ಸೈಡ್ ಆಕ್ಟರ್ ಅವಕ್ ಮಾತ್ರ ಬೆಸ್ಟ್ ನಮ್ಮ ಹೀರೋಯಿನ್ ಆಟ್ ಮುಟ್ಟ ಪೋಪುಜ ಎಗ್ ಸೈಡ್ ಆಕ್ಟರ್ ಸೀರಿಯಲ್ ಮತ್ತೆ ಎಗ್ ಮಸ್ತ್ ಇಷ್ಟ ಯಾ ಬ್ಲೂ ಕೋರಿ ಏರಿಗವೆ ಇದೀಗ ಟೈಮ್ ಇದು ರೀಲ್ಸ್ ಮಲ್ಪೊಡತ್ತು ಮಲ್ಪೊಲಿ ಆತೈತೆ ಅಕ್ಲು ಏರ್ಲ ಬರ್ಪುಜೇರು ರೀಲ್ಸ್
ಮರ್ಪುಜಿ ಐಕ್ ಇತ್ತೆ ಬರೆಯರು ಅಂತ ಚಾನಲ್ ಅಂತ ಗ್ರೋತ್ ಆನಾಗ ಬೊಕ್ಕ ಬರ್ತೀರಿ ಬೊಕ್ಕ ನನೈತೆ ಮೆಗ್ದಿ ಮಾತ ಬತ್ತಲ್ಡ ಆಲ್ ಬರ್ಪಲ್ ಆಲ್ ಬರ್ಪಲ್ ಮಗೆ ಎಂಕ ಅಪಗ ಎಂಕಲ ದಿನೋಲ ಡೈಲಿ ಬ್ಲಾಗು ದಿನೋಲ ಕಾಂಡಲ ಹಾಕುನು ಆಯನೆ ಬರ್ಪೆ ಬತ್ತೊಂದು ರೀಲ್ಸ್ ಮಾಡನಾ ಬಂದು ಎಂಕ್ಲ ಮಸ್ತ್ ಆಸೆಕ ಪಿಕ್ಚರ್ಡ್ ಬರೋಡು ಅಂದ ನಿಜಪ್ಪುದರ್ದ ಅದೇನ ಇದು ಬೊಕ್ಕ ವಾಯ್ಸ್ ಚೆಕ್ ಮಲ್ಪಿ ಓ ಪುಂಜವೆ ದಾದ ಆಂಡ್ ಇರೆನ ದೊಂಡೆಗ್ ವಾಯ್ಸ್ ಪೋಂಡ ಅಂದ್ಯಾ ಡೌಟ್ ಎಂಕ್ ಮಲ್ಪಿ ಯಾನ್ ಕಾತೊಂದು ಇಪ್ಪೇಕ ಓಕೆ ಓಕೆ ಇತ್ತೆ ಒಂದು ಲೈಟ್ ಪಾಡುವೆ ಮೊಬೈಲ್ದ ಲೈಟ್ ಪಾಡುವೆ ಮೂತಿ ದೊಂಡೆ ಸರಿ ಉಂಡು ಮಾರ್ರೆ ದೊಂಡೆ ಸರಿ ಉಂಡು ದಾದ ಅಂದು ಗೊತ್ತಿಜ್ಜಿ ಚೆನ್ನಲ್ ಅಂಚ ಆತಡೆನ್ನ ವನಿತಾ ಸ್ಯಾಮ್ಸಂಗ್ ಮೊಬೈಲ್ ಕನಲೆ ಗುಡ್ ನೈಟ್ ಅವಕ ಎಂಕ್ ನಿದ್ರೆ ಬರ್ಪುಂಡು ಓಕೆ ಓಕೆ ನಿದ್ರೆ ಬರ್ಪುಂಡ ಓಕೆ ಓಕೆ ಜಪ್ಪುಲೆ ಎಲ್ಲ ಬೆಲೆ ಓ ಸೋಭಕ್ಕ ಮಧು ಶೆಟ್ಟಿ ಹಾಯ್ ಯಾನು ಯಾನ್ ಬೋಡ ರೀಲ್ಸ್ ಮಲ್ಪೆ ಬಲ ಯಾನ್ಲೆಲಿ ಒಟ್ಟಿಗೆ ಮನ್ಪುಗ ಅಜ್ಜರ ಕಾಡಿಡ್ ಪಾರ್ಕ್ ಉಂಡಾತ ಸೈಡ್ ಅವ್ಲ ರಡ್ಡ್ ಜನ ಒಟ್ಟಿಗೆ ರೀಲ್ಸ್ ಮನ್ಪುಗ ಅಜ್ಜರ ಕಾಡ್ ಪಾರ್ಕ್ಡ್ ಬರ್ಪನಾ ಮಲ್ಪುಗನಾ ಆಪನ್ ನೆನಪುಡು ಸಬ್ಬಾಲೆ ಮರಪೊರ್ಚಿ ಇಜ್ಜಿ ಇಜ್ಜಿ ಮನ್ಪೇನ್ ಅಂದ ಕಮೆಂಟ್ ಪಾಡ್ಲೆ ಕಮೆಂಟ್ ಪಾಡ್ದುಪ್ಪಲೆ ನವಿನ್ ತೂದು ಬರ್ಪೆ ಬಿರಿಯಾನಿ ಮಲ್ಪ ಸೋಬಾ ಎಂಕ್ ಮಾಮಿ ಅಂಡ್ ಮಾಮ್ ಇರುವತ್ತೆನ್ ಸಾವಿರದ ಮೊಬೈಲ್ ವನಿತಾ ಮಾಮಿ ಅಂಡ್ ಮ್ಯಾಮ್ ಇದು ಕೆಪ್ಪಿಗ್ ಕೈ ಪತ್ ತೋರ್ಚಿ ಮ್ಯಾಮ್ ಮಸ್ತ್ ಬೇಜಾರ್ಡ್ ಇತ್ತಿಲಕ ತೋಜುವರತೆ ನಾಲೆಜ್ ಸೀರಿಯಲ್ ತೂಂದುಲ್ಲ ಕೊಂಜೋಗು ಪಾರ್ಲಿ ಬಿಸ್ಕಿಟ್ಸ್ ಕನಲೆ ಸೋಬಾ ಎಗ್ ಪಾರ್ಲಿ ಬಿಸ್ಕಿಟ್ಗೆ ಓ ಸೋಭಕ್ಕ ದಾದಾ ಲೆತ್ತಿನಿ ವಾಯ್ಸ್ಗೆ ಏನೊಂದಿಜ್ಜ ಓ ಸೋಬಾ ದಾದಾ ಲೆತ್ತಿನಿ
ಕಿರತೆ ಸಾರದ ಮೊಬೈಲ್ ವನಿತ ದಾಲೆಜ್ಜಿ ನಮ್ಮ ಸುಜಿ ಬಲ್ತಿನದ ఖాళీ భవిష్యవాణి షార్ట్స్ ఇప్పుని బేట దాలేజ్జి వీడియೋ ಇಜ್ಜ ಆಂಡ ರಾತ್ ಸಬ್ಬುಂಡ ಟೀಚರ್ ಇರೇನ ಬೆರಿ ಪೊಡಿ ಮಲ್ಪೆ ಗೀತ ಇಜ್ಜಾಲು ಅಂದ ಅನ್ನನ್ನೆ ಆಂಡ ಅನ್ನನ್ನೆ ಹೊಂಡೇರು ಅಲ್ಲ ಪ್ರಕಾಶ್ ಅವ್ರು ಬರ್ತೀರಿ ಗುಡ್ ನೈಟ್ಗೆ ಶೋಭಾ ಮೇಡಮ್ಗೂ ಒಂಜಿ ಬ್ಯಾಗ್ ಕನ್ನಲೆ ಸ್ಕೂಲ್ಗೆ ಪಾಡ್ರೆ ಸ್ಕೂಲ್ ಬೇರೆಗ್ ಓ ಪ್ರಕಾಶ್ ಅಣ್ಣ ಅಲ್ಲೇ ಓ ಆಂಜೆ ಪ್ರಕಾಶ್ ಅವ್ರು ಬರ್ತೀರಿ ಪ್ರಕಾಶ್ ಅಣ್ಣ ಅಡ್ಡ ಬೂರುಂಡೆ ವನಿತಾ ಪ್ರಕಾಶ್ ಎಂಚ ಉಳ್ಳಾರು ಎಂಚ ಉಳ್ಳಾರು ಪ್ರಕಾಶ್ ಅಣ್ಣ ಅಣ್ಣನ್ನ ದಾದ ಪ್ರಕಾಶ್ ಅವರೇ ಒಂಜಿ ಲೈಕ್ ಕೊರ್ಲೆ ನಮಸ್ಕಾರ ಅಣ್ಣನ್ನ ಶೋ ಶೋಭಾ ಶೋಭಾಗ್ ಶೋಕುದ ಬ್ಯಾಗ್ಗೆ ವಾಯ್ಸ್ ವಾಯ್ಸ್ ಕೇನಿಜಿನ ಲೈವ್ ಇಂಟ್ರೆಸ್ಟ್ ಪೂಜಿ ಇನ್ನ ವಾಯ್ಸ್ ಪೋಪುನ ಅಂದ್ ಡೌಟ್ ಎಂಕ್ ಶೀತಾಂಡ ಅಂಚೆನೆ ವಾಯ್ಸ್ ಪೋಪುನ ಅಂದ್ ಕೊಂಚವೇ ನಮಸ್ಕಾರ ಎಂಕ್ ಗೋನ್ಯಾವ್ ಆ ಶೋಭಾ ದಾಯ್ ಗುಜಿರಿ ಬಜ್ಜರುಂಡಾ ಗೋನಿಡು ತಾರೆ ಇದ್ದ ತಿಪ್ಪಿಗೇನು ಎಡ್ಡ ಮಾತಾಡಿಗ್ಲ ಎಂಕ ಅಲ್ಪ ತಾರೆ ತಿಪ್ಪಿಂಡ ಕೇನ್ವೇರು ಒಂಜಿ ತಾರೆಗ್ ಒಂಜಿ ರೂಪಾಯಿ ಲೆಕ್ಕ ತೆತ್ತನ್ವೇರು ಓ ಪ್ರಕಾಶರ ಲೈಕ್ ಕೊರ್ಲೆ ಅಬ್ಬಾ ದೇವರೇ ಚಿಪ್ಪಿ ಬೊಡ್ಚಿ ಮಲ್ಲ ಜನ ಏರಿ ಏನ ಪ್ರಕಾಶನ್ನ ಕೋರಿ ಪ್ರಕಾಶರೇ ಒನ್ನ ಸಾಂಡಿ ಮಲ್ಲ ಜನ ಅವಸ್ಥೆ ತುಂಡ ಇದೆಗ್ ಹೆಂಗ್ ಹುಷಾರಿತ್ತಿಜ್ಜಿ ಪ್ರಾಬ್ಲಮ್ ಆದಿತ್ತುನು ಅಂತೆ ಇಲ್ಲಾಡು ಅಂಚೆ ಹೆಂಗ್ ದಾಲ ಮನ್ಪರೆ ಆಯ್ಜಿ ಮ್ಯಾಮ್ ಒನ್ನ ಸಾಂಡು ಗೋಣಿ ಬೊಡ್ಚಿ ಶೋಭಾ ಅಕ್ಕ ಪ್ಲಾಸ್ಟಿಕ್ ಚೀಲಾವೆ ಶೋಭಾ ಮ್ಯಾಮ್ಗೂ ಬ್ಯಾಗ್ ರೆಡಿ ಉಂಡು ಓಂಡು ಅಬ್ಬಾ ಕಣ್ಣು
ಪ್ರಕಾಶ್ ಇದು ತಿಕ್ವಾರು ಪ್ರಕಾಶ್ ಹೋಟೆಲ್ ನೀ ಯಾರು ಕೇನೊಂದು ಇತ್ತೇರು ಮೇರ ಪ್ರಕಾಶರು ಕೇನೊಂದು ಇತ್ತೇರು ಇನ್ನು ಆಂಜವನು ಓಲ್ ತಿಕ್ವೇರು ನಾಡ್ನ ಬಂಡದು ಕೊಂಚ ಮಲ್ಲ ಜನ ಆತುಂಡು ಎಂಕಲ್ನ ಗುರ್ತನೇ ಇಜ್ಜಿತ್ತೆ ಓ ಅಣ್ಜೋವೆ ದಾದ ಪಾತಿರ್ನಿ ಓ ಪ್ರಕಾಶರೇ ಹಂಗ ಹುಷಾರಿತ್ತಿಜ್ಜಿ ಪ್ರಕಾಶ್ ಅಣ್ಣ ಬಿಜಿ ಇನ್ಸ್ಟಾಗ ಬರ್ತದ ಮೆಸೇಜ್ ಮಂತನಾಂಡ ಯಾನ್ ಜಾಸ್ತಿ ಬರ್ಪುಜಿ ಇನ್ಸ್ಟಾಡ್ ದಾದ ಅಂಡ ತೂಯರೆ ಸರ್ಚ್ ಮಂಪೆತ್ತ ಮಾತ್ರ ಇಜ್ಜಿ ನಾನು ಇನ್ಸ್ಟಾದ ಬರ್ಪುಜಿ ಪ್ರಕಾಶ್ ಅಣ್ಣ ಇನ್ಸ್ಟಾಡ್ ಬರ್ತದ ಮೆಸೇಜ್ ಮಾಡಿ ಯಾನ್ ತೂಪಿನಿ ಏಪ ಏಪ ತೂಪಿನ ಅವೇನು ಮಡಿಕೇನಂತೇರು ಮಲ್ಲ ಜನ ಜಗುರ್ತಾನೆ ಇಜ್ಜಿ ಪುಂಜೋಗುಂದು ಸುರತ್ ಕಲ್ಡು ತಿಕ್ಕಲೆ ಸೂರಜ್ ಪ್ರಕಾಶರ ಯಾಂಜೋ ಗೊಂಜಿ ಹುಷಾರಿತ್ತಿಜ್ಜಿ ಮಗಕ್ಲು ಹುಷಾರಿತ್ತಿಜ್ಜಿ ಆಸ್ಪತ್ರೆಡ್ ಇತ್ತೆ ಗುಲ್ಗೂಸ್ ಪೂರ ದೀದಿತ್ತ ಅಂಚ ಯಾನ್ ಒಂಚೂರು ಪ್ರಾಬ್ಲಮ್ ಇತ್ತು ಇಲ್ಲಾಡ್ ಅಂಚ ಓಕೆ ನನ್ನ ಹೊಸತ್ ಬಾರ್ದ ಬೇಲೆ ತಿಕ್ಕನಿ ಓ ಅಂದ ಕಂಗ್ರಾಚುಲೇಷನ್ ಬೇಲೆ ತಿಕ್ಕಣಿಗೆ ಆ ಜನಕ್ ಒಟ್ಟಿಗೆ ಕುಲ್ಲುಗ ಅವರ ಪ್ರಕಾಶ್ ಅಣ್ಣ ಸಂಡೇ ಊರಿಗೂ ಬರ್ಪಿನಿ ಅಲ್ಲೇ ಕೋರಿಬೋಡಿಗೆ ಆಯ್ತಾ ವನಿತಾ ಕೋರಿಬೋಡಿಗೆ ಹೋಗಬಾರ್ದ ಪ್ರಕಾಶರ ಹೊಸತ್ KSRTC ಬಸ್ ಸ್ಟ್ಯಾಂಡ್ ಬಸ್ ಸ್ಟ್ಯಾಂಡ್ ಗ್ಯಾಸ್ ಇಜ್ಜಿ ಇರಿಗೆ ಎಂಚದಿಕ್ಕಿ ನಾವು ಗ್ಯಾಸ್ ಪೂರ ಬಂದ್ ಆತದು ಅವ್ರು ಬಾರ್ ಬರೋದಾದ ಒಂದು ಪೇರು ಆರು ಓಲ್ ಪಂಡ ಓಲ್ಪಗೆನ್ವೇರು ಓಲ್ ಕೇಂಡ ಓಲ್ಪ ಅಂದ್ ಬಂಪುಂಡು ಆ ಜನ ಸಾಯ್ ಸಾಯಿಬಿನ್ ಕ್ಯಾಂಪ್ ಕಾಂಪ್ಲೆಕ್ಸ್ ಡಿಸೈಡಾ ಇರೆಗ್ ಬೇಲೆ ಐನ ಈರ್ ದೆತೊನ್ನ ಹಾ ಗೊತ್ತಾನ ಆರು ಬರ್ಪೇರು ನಾನು ಟೆನ್ಷನ್ ಪುಚ್ಚಿ ಅಂಚ ಬತ್ತನ ಕಾಂಡೆ ಬತ್ತನ ಬಯ್ಯ ಮುಟ್ಟಿ ಈಡೆ ನಿಪ್ಪುನವೆ ಕ್ಲಬ್ ಉಂಡು ಬಾರ್ಡ್ ಅವೇ ಆಂಜೆ ಬತ್ತನ ಇರ್ನೊಟ್ಟಿಗೆ ಕುಲ್ಲು ನಾನು ಟೆನ್ಷನ್ ಪುಚ್ಚಿ ಆ ಜನ ಅವಲಿಪ್ಪು ನಾನು ಕಾಂಟ್ರಾಕ್ಟ್ ಓ ಅಂದ ಯಾಮರ್ಪೆ ಆ ಜನ ಬರ್ಪುಂಡಿಗೆ ಈ ಟೆನ್ಷನ್ ಪಚ್ಚಿ ಇರೇ ಕಾಂಟ್ರಾಕ್ಟ್ ಜನ ಆಂಡತ್ತ ಆ ಜನ ಬರ್ಪು ಮನಿ ಪಚ್ಚಿ ಯಾನ್ ಬೇಲೆ ಬರ್ಪೆ ಊರು ಬನ್ನಗಾರೆ ಒಂಜಿ ಬೇಲೆ ಕೊರ್ಲೆ ಮಾರ್ರೆ ಕೆಲ್ಸಗ್ ಬರ್ಪೆ ಹೊರ ಕೊರ್ಲೆ ಮಾರ್ರೆ ಹೊರ ಬೇಲೆ ಮನ್ಪಡ ಆ ಜನ ದಾದ ಮನ್ಪರೆ ಏ ಬೇಲೆ ವನಿತಾ ಅಣ್ಣನ್ನ ವಯರಿಂದನಾ ಹೊಸ ತಾಪಿನ ಯಾನು ಮಿನಿ ಮೇರ್ ಮಲ್ಲ ಬಾಧ್ಯ ತೊಂಡಿರು ನಿನ್ನೆ
ನಮಕ್ ಸುರತ್ಕಲ್ಡು ಕೆಲ್ಸ ಉಂಡಿ ಕೆಲ್ಸಗ್ ತೊಂದರೆ ಇಜ್ಜಿ. ಶೋಭಜ್ಜನೆಯ ಪ್ರಕಾಶರ ಲೈಕೂರ್ಲಿ ಊರುಗ್ ಬತ್ತಿನ ಖರ್ಚಿಗಾಪುಂಡು. ಒಲ್ಪ ತಿಕ್ಕುವೆರು ವನಿತಾ. ಕೋರಿದ ಬೋಡತ ವನಿತಾ ನೂದು ಒಂಜಿ ಸಾರ ತಿಕ್ಕುಡು ದಿನಕ್ ಯಾವ್ ಒಂಜಿ ಸಾರ ತಿಕ್ಕಂಡೆ ಯಾವ್. ఓకే గుడ్ నైట్ సమ చెప్పునా అల్ల చెప్పుని. ఓ అనిత ಪ್ಯಾಕಿಂಗ್ ಆವೊಂದುಂಡಲ್ಲ ಕಣ್ಣು ಪೂರ ಕೆಂಪಾತುಂಡು ಎನ್ನ. ఓ టీచರ್ ಬಯ್ಯದ ಖರ್ಚಿಗಾಪುಂಡು. ಮಣಿಪಾಲ್ಡು ದಿಲೆ ಮಣಿಪಾಲ್ಡು ದಿ ಓಡಿಗೆಲೆಗ್ ಮಣಿಪಾಲ್ಡು ಓದಿಪಿನಿಗೆ ಒಂದು ಮಾರ್ಗ ಬರಿಟ. ಮಾತ್ರೆಗ್ಲಾ ಗುಡ್ ನೈಟ್. ಮಾತ್ರೆಗ್ಲ ಗುಡ್ ನೈಟ್ ಪುನಃ ಕ್ಯಾಂಪ್ ಹಾಸ್ಪಿಟಲ್ ವನಿತಾ ಕೆಎಂಸಿ ಹಾಸ್ಪಿಟಲ್ ಇದು ಬುಡ್ನಾಲ್ ಕೋನಪಾಲ್ಗೆ ಡಾಕ್ಟರ್ ಕೊರ್ಲೆ ಡಾಕ್ಟರ್ ಕೊರ್ಲೆ ವನಿತಾ ವತ್ತನ ಕೊರ್ಲೆ ಎಂದು. ಓಕೆ ಜನ ಮಾತಾಡಿಗ್ಲಾ ಬಾಯ್ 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 ಬಾಯ್. ಕೊಂಜವೇ ಬಾಯ್ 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 ಅಂಜವೇ. ಗುಡ್ ನೈಟ್ ಮಾತಾಡಿಗ್ಲಾ ವನಿತಾ ಬಾಯ್. ಶೋಭಾ ಬಾಯ್ ವನಿತಾ ಬಾಯ್ ಮೂರ್ತಿ ಬಾಯ್ ಪ್ರಕಾಶ್ ಬಾಯ್ ಅಂಜಯ್ ಬಾಯ್ ಗುಡ್ ನೈಟ್. ಅಂಜಯ್ ನಿಂಗೆ ಲೈಕ್ ಕೊಡ್ತಿದ್ಯಾ ಪ್ರಕಾಶ್ ಇದು ಗುಡ್ ನೈಟ್. ಅಣ್ಣಣ್ಣ ಪುಂಜವೇ ವನಿತಾ ಗುಡ್ ನೈಟ್.